ಕೆಲವು ಹೆಮ್ಮೆಯ ಪದಗಳಿಗೂ ಮೀರಿತು. ಹೊಸತನವನ್ನು ಯಾರು ತಾನೇ ಇಷ್ಟಪಡುವುದಿಲ್ಲ. ನೀವು ನಡೆದಾಡುವ ದಾರಿ ನಿಮಗೆ ಆನಂದವನ್ನು ತಂದಾಗ, ದೈನಂದಿನ ಕ್ರಿಯಾಶೀಲ ಜೀವನಕ್ಕಾಗಿ ಬಣ್ಣಗಳ ಸುಂದರ ಲೋಕದಲ್ಲಿ ನಮ್ಮ ಜೀವನದ ಕೆಲವು ಸಂಬಂಧಗಳು ಮಾತ್ರ ಯಾವಾಗ್ಲೂ ಜೊತೆಲೇ ಇರುತ್ತೆ. ವಾಕ್ಮೇಟ್, ವಾಕ್ ವಿತ್ ಕಂಫರ್ಟ್. ಡೇ ಆಗಿರ್ಲಿ ನೈಟ್ ಆಗಿರ್ಲಿ, ನಿಮ್ ಮನೆ ಯಾವಾಗ್ಲೂ ಬ್ರೈಟ್ ಆಗಿರ್ಲಿ. ಓಶಿಮಾ ಬ್ಯಾಟರೀಸ್ ಅಂಡ್ ಇನ್ವರ್ಟರ್ಸ್, ಗ್ರಾಬ್ ದ ಪವರ್. ನಮಸ್ಕಾರ, ನಾನು ನಿಮ್ಮ ಪ್ರೀತಿಯ ಮನೆ ಮಗಳು ಕೀರ್ತಿ. ಪ್ರತಿ ವಾರ ರೈಸಿಂಗ್ ಸ್ಟಾರಲ್ಲಿ ಒಂದು ಕುತೂಹಲಕಾರಿ ಸಂಗತಿ ಏನು ಅಂತ ಹೇಳಿದರೆ, ಇನ್ನು ಮುಂದೆ ಎಲ್ಲವೂ ಕಾನ್ಸೆಪ್ಟ್ ಬೇಸ್ಡ್ ಪರ್ಫಾರ್ಮೆನ್ಸ್ಗಳು. ಸೊ ಹಾಗಾಗಿ ನಾನು ತುಂಬ ತಲೆ ಓಡಿಸಿ ಒಂದು ಕಾನ್ಸೆಪ್ಟ್ ಕೊಟ್ಟಿರ್ತೇನೆ. ಅವರು ವರ್ಕ್ ಮಾಡ್ತಾರೆ ಅದರ ಹಿಂದೆ, ಅದೇ ಕಾನ್ಸೆಪ್ಟಿಗೆ ತಕ್ಕದಾಗಿ ಏನು ಹೇಳುವಂಥದ್ದು ಅವರವರ ಪರ್ಫಾರ್ಮೆನ್ಸನ್ನು ರೆಡಿ ಮಾಡ್ತಾರೆ. ಇದು ಮಕ್ಕಳಿಗೆ ನಾವು ಕೊಡ್ತಾ ಇರುವಂಥ ಚಾಲೆಂಜ್. ಯಾಕಂತ ಹೇಳಿದರೆ ಇವರ ಪರ್ಫಾರ್ಮೆನ್ಸ್ ನೋಡಿದರೆ ನಮಗೆ ಚಾಲೆಂಜ್ ಆಗ್ತಾ ಇತ್ತು. ಹಾಗಾಗಿ ನಾವು ಚಾಲೆಂಜ್ ಹಾಕಿ ಆದರೂ ಇವರನ್ನು ಸ್ವಲ್ಪ ಆದರೂ ಹಿಡಿಬೋದಂತ ಟ್ರೈ ಮಾಡಿದ್ವಿ. ಹಿಡಿಲಿಕ್ಕೆ ಆಗೋದಿಲ್ಲ, ಅದು ಬೇರೆ ವಿಷಯ. ಬಟ್ ಸ್ಟಿಲ್ ಇವತ್ತಿನ ಎಪಿಸೋಡ್ ಕೂಡ ಫುಲ್ ಎಂಟರ್ಟೈನಿಂಗ್ ಆಗಿರುತ್ತೆ ಅನ್ನುವಂಥ ಭರವಸೆಯನ್ನು ಕೊಟ್ಟು, ಫಸ್ಟ್ ಆಫ್ ಆಲ್ ಕನ್ನಡದಲ್ಲಿ ಇಂಟ್ರೊಡಕ್ಷನ್ ಕೊಡಬಾರ್ದಿತ್ತು, ನಾನು ತುಳುವಲ್ಲಿ ಕೊಡಬೇಕಿತ್ತು. ಯಾಕಂತ ಹೇಳಿದರೆ ಈ ವಾರದ ಕಾನ್ಸೆಪ್ಟ್ ತುಳುನಾಡು. ನಮ್ಮ ತುಳುನಾಡು ಅಂತ ಹೇಳಿದರೆ ಅದ್ರ ಬಗ್ಗೆ ಬಹಳ ಹೆಮ್ಮೆ ಇರ್ತದೆ. ತುಳುನಾಡಿನಲ್ಲಿರುವಂತಹ ಸಂಸ್ಕೃತಿ ಇರ್ಬೋದು, ಆಚಾರ ವಿಚಾರಗಳಿರ್ಬೋದು, ಕಲೆ ಇರ್ಬೋದು, ಅಥವಾ ನಮ್ಮಲ್ಲಿ ಬರುವಂತಹ ಕೆಲವೊಂದು ಸೂಪರ್ ಡೂಪರ್ ಹಿಟ್ ಹಾಡುಗಳು ಇರ್ಬೋದು, ಮರಿಲಿಕ್ಕಾಗುತ್ತಾ? ಸಾಧ್ಯನೇ ಇಲ್ಲ. ತುಳು ಯಾವತ್ತಿದ್ರೂ ನಮ್ಮ ಮಾತೃಭಾಷೆ. ಸೊ ಕರುನಾಡು ಹೇಗೆ, ಹಾಗೆ ನಮಗೆ ತುಳುನಾಡು ಕೂಡ. ಹಾಗಾಗಿ ತುಳುನಾಡು ಅನ್ನುವಂಥ ಕಾನ್ಸೆಪ್ಟ್ ಮೇಲೆ ಇವತ್ತೆಲ್ಲ ಮಕ್ಕಳು ಪರ್ಫಾರ್ಮ್ ಮಾಡ್ತಾರೆ. ಸೊ ಹಾಗಾಗಿ ಒಂದು ಲೈನಾದರೂ ತುಳುನಾಡಿನ ಬಗ್ಗೆ ಹೇಳಬೇಕಲ್ಲ ನಾನು. ಪರಶುರಾಮನ ಸೃಷ್ಟಿದ ಈ ನಡುಡು ಬಡಕಾಯಿ ಬಾರ್ಕುರು ತೆಂಕಾಯಿ ನೀಲೇಶ್ವರ ಮೂಡಾಯಿ ಪಂಚಘಟ್ಟ ಪಡ್ಡಾಯಿಡು ದಡಿಕೊರೊಂದು ಬರ್ಪಿನಂಚಿನ ಈ ಕಡಲು ಇಂಚಿತಿನ ಈ ನಾಡಿಡು ಸಾರ ಕಲ್ಲು ಅಸುರೇರು ಬೀರ ಕಲ್ಲು ಬ್ರಹ್ಮೆರು ಕಲ್ಲುಡು ನಾಗಿ ಪುಂಚಡು ಸರ್ಪೆ ಉದಯ ಬತ್ತಿನ ಕೋರಿ ಕಿಲೆಪುನ ನಾಡಿಗೆ ನಮ್ಮ ತುಳುನಾಡು. ಇಂಚಿತಿನ ಈ ತುಳುನಾಡು ಸಾರ ಪ್ರತಿಭೆಲುಲ್ಲ. ಸೊ ಎನ್ನ ತುಳು ಕೇಳಲಿಕ್ಕೆ ಬಂಗಾವು ಸಲಾದಿ అని ಕನ್ನಡ ಯಾಂಕರಿಂಗ್ ಮಲ್ಪೆ. ಫಸ್ಟ್ ಕಂಟೆಸ್ಟೆಂಟ್ನ ವೆಲ್ಕಮ್ ಮಲ್ಪುಗ ನಮ್ಮ. ಸೊ ಐದು ದುಂಬು ನಿಂಬೆನ್ನ ಪುದರೆಡ್ ತಪಸ್ಸುಲ ಉಂಡು, ಐದು ಬೊಕ್ಕ ಹಾಸ್ಯಲ ಉಂಡು, ಅಣ್ಣನಿ ಭಾಷಣ ಮಲ್ಪರ ರೆಡಿ ಉಳ್ಳರಿಗೆ ಔಚೂರು ಪೋಡಿಯ ಒಂದುಂಡು. ಆಂಡಲಾರಿನ ವೆಲ್ಕಮ್ ಮಲ್ಪುಗ ಕಟೀಲದ ಮೋಕೆದ ಪೊಣ್ಣು ತಪಸ್ಯ ಕಟೀಲು ಇಂಬೇರಿನ. ಸೊ ತುಳು ಭಾಷಣಕ್ಕೆ ಏನಾರ ಮಾತೆಲ್ಲ ರೆಡಿಯಾರಿ. ತುಳುನಾಡದ ಬಗ್ಗೆ ಇಂಗೆ ತಿಳಿದಾತ ವಿಷಯನು ನಿಕಲೆದುರು ಪನ್ಪೆ.
ಸೇರಿದಂತೆ ಮಾತ ಮಾನಾದಿಗದ ಜನಗಳಿಗೆ ತರೆತಗ್ಗ ಒಂದು ಪಾದರಿಗೂ ಕೆಬಿಯಾಪಿನ ಕಲೆನು ಪತ್ತು ಬಿರಲನು ಉಪ್ಪ ಮಲ್ತು ಪುಡ್ಯ ಪಾಡೊಂದಿಲ್ಲ ಏತು ಪೊರ್ಲದ ಭಾಷೆ ನಮ್ಮ ಏತು ಮೈಮೆದ ಊರು ನಮ್ಮ ಯಾನೊಡ್ತಿ ತುಳುವೇದಿ ಪನ್ಪಿನನೆ ಎನ್ನಡ ಉಪ್ಪುನ ದುನ್ನ ಬಂದುಲೆ ಬಡಕಾಯಿ ಬಾರ್ಕೋರುಡ್ದು ತೆಂಕಾಯಿ ನೀಲೇಶ್ವರದ ಕಡಲ ಬರಿ ಮುಟ್ಟ ಒಂಜಿ ಕಾಲದ ತುಳುನಾಡು ಆದಿತ್ತನಲ ಕಾಲದ ಗೊಬ್ಬುಡು ಇನಿ ಗಡಿಕಲ್ಲು ಪಾಡ್ದು ನಮ್ಮನು ದೂರ ಮಲ್ಪುನನ್ನು ತೂವೊಂದುಲ್ಲ ನೆಕ್ ಕಾಸರಗೋಡುದ ಜನಕಲೆನ ಪುರುಂಬಾಟನೆ ಉದರ್ಮೆ ಮಾತಾ ಪನ್ಪೆರು ಪರಶುರಾಮನ ಸೃಷ್ಟಿ ನಮ್ಮ ತುಳುವೆರ್ನ ಪಂದು ಅಂಜ ಬಂದು ಒಂದು ನಂಬಲಿಗೆ ಇತ್ತಂಡಲ ಬಲಿ ಚಕ್ರವರ್ತಿನಿ ಇನಿಕ್ಲ ಆರಾಧನೆ ಮಲ್ಪುನ ನಮ್ಮ ಬಲಿ ತುಳುನಾಡ ಅರಸೆ ಬಂದು ನಂಬಲಿಲ್ಲ ಪರಶುರಾಮಿರ್ದು ದುಂಬೆ ಬಲಿ ಈ ನಮ್ಮ ಊರುಡು ಇತ್ತೆ ಪಂದಾನಗ ಅವೆಂಚ ಪರಶುರಾಮ ಸೃಷ್ಟಿ ಆಪುಂಡು ಬಂದು ಮಲ್ಲ ಮನಸ್ಸಡು ಜನಕೊಲು ತೆರೆಯೋರಡಾಪುಂಡು ಬಿಸುಕು ಕೈ ಬಿತ್ತು ಪಾಡ್ದು ಪತ್ತನಾಜಿಗು ಹೊರ ದತ್ತದು ಬೆನ್ನಿ ಸಾಗೋಲಿ ಮಲ್ಪನ ನಮ್ಮ ತುಳುವೆರೆಗು ಬೆನ್ನಿ ಈ ಊರ್ದ ಮೂಲ ಕಸಬು ಸುಗ್ಗಿ ಕೊಲಕೆ ಎನೆಲು ಪನೊಂದು ಮೂಜಿ ಬುಲೆ ಮಲ್ತೊಂದು ಬೆನೊಂದು ಪೆತ್ತ ಕೈ ಕಂಜಿ ತಾಂಕೊಂದು ಬೀಡಿ ಕಟೊಂದು ಕೊರಂಟದ ಬೇಲೆಗೆ ಪೋವೊಂದು ದಿನಮಾನಿದೆಪ್ಪುನ ನಮ್ಮ ತುಳುನಾಡು ಈತ ಜಾತಿಲು ಏತು ಧರ್ಮಲು ಒಕ್ಕೆಲ್ದ ಕಲೆ ಸೇರ್ಸ ಒಂದು ಗುತ್ತದ ಇಲ್ಲಡು ಇತ್ತಿನ ಬಂಟೆರು ಮೂರ್ತ ಮೂರೊಂದು ದೈವದ ಚಾಕರಿ ಮಲ್ತೊಂದು ಉಪ್ಪುನ ಬಿರುವೇರು ಮಣ್ಣ ಬಾಜನ ಮಲ್ಪುನ ಮೂಲ್ಯಣ್ಣೆ ಗಾಣದೆನ್ನೆ ದೆಪ್ಪುನ ಗಾಣಿಗೇರು ಮರ ಪಕ್ಕಾಸು ಕುಬಲ್ ಕಟ್ಟುನ ಆಚಾರಣ್ಣೆ ಬೇರ ಮಲ್ಪುನ ಕೊಲು ಇಂಚ ಮಾತ ಅವೇತೋ ನಮುನದ ಜಾತಿಲು ನಮ್ಮ ಊರುಡುಂಡು ತುಳುನಾಡದ ಮೂಲ ಮಂದಿ ಲಾಯ್ನ ಕೊರಗಿರಿ ಇಜ್ಜಾಂಡ ನಮ್ಮ ಈ ತುಳುನಾಡಿಗೂ ಒಂಜಿ ಇತಿಹಾಸನೇ ಇಜ್ಜಿ ಬ್ರಹ್ಮಗೊಂಜಿ ಬ್ರಹ್ಮಮಂಡಲ ನಾಗಗೊಂಜಿ ನಾಗಮಂಡಲ ಕಾಡು ಬುರ್ಪ ತೋಡ ನೀರುಡು ನಮ್ಮಿಂಜಿ ಒಂಜಾದ ಸತ್ಯಲು ನಮಗೂ ಬೆರಿಸಾಯ ಕೊರ್ಪಿನ ಸತ್ಯ ದೇವರೆಲ್ಲ ಒಂಜಿ ಮುಟ್ಟು ಎಚ್ಚರಿ ದೈವಲನ್ನು ನಂಬುದು ಬದುಕು ನಕುಲು ನಮ್ಮ ತುಳುನಾಡದ ಕುಲು ತುಳುವೆರು ಬೆನ್ನೆಡೆಯತು ಬಿಡ್ಸೆರ ಗೊಬ್ಬುಡ್ಲ ಆತೇ ಬಿಡ್ಸೆರು ಕೆಸರು ಕಂಡುಡು ಇರು ಬಲ್ಪಾದು ಕಂಬಳ ಮಲ್ತೆ ಕೋರಿಗು ಬಾಲ ಕಟ್ಟದು ಕೋರ್ದಟ್ಟ ಮಲ್ತೆ ತಾರ ಇಪ್ಪತ್ತೊಂದು ತೆಪ್ಪಂಗಾಯಿ ಗೊಬ್ಬಿಯೇ ಗುಲಗುಂಜಿ ಪತೊಂದು ಚೆನ್ನೆ ಗೊಬ್ಬುವೆ ಒನಸು ದಿನಸು ತುಂಡ ವಾ ಕಮ್ಮೆನ ಪತ್ರಡ್ಡೆ ಸಾರ್ನಡ್ಡೆ ಪುಂಡಿ ದೋಸೆ ತೆಲ್ಲಾವು ಸೇಮೆ ದಡ್ಡೆ ಗಿಂಡು ದಡ್ಡೆ ಮೂಡೆ ಗಟ್ಟಿ ಕುಡು ಬಸಲೆ ಉಪ್ಪಡಚ್ಚಿರು ತೌತೆ ಗೊದ್ದಲು ಅಂಚನೆ ಬೆಗತ್ತ ಇರುತ್ತ ಚಟ್ನಿಲು ಕಟೀಲು ಧರ್ಮಸ್ಥಳ ಉಡಿಪು ಕುಡುಮ ಕಾರ್ಲ ವೇಣೂರು ಪೊಳಲಿ ಬಪ್ಪನಾಡು ತುಳುನಾಡುನು ಕಾತನುನ ದೇವರೇ ದೇವಲ್ಯೊಲು ಶಾಂಭವಿ ನಂದಿನಿ ಫಲ್ಗುಣಿ ಪಯಸ್ವಿನಿ ನೇತ್ರಾವತಿ ಸೀತಾ ಕುಮಾರಧಾರ ಎಂಚಿತ್ತಿ ಪರತನಲೆತು ಬಲಿಪುನ ತುಯ ಸಂಪತ್ತುಲು ನಮ್ಮ ತುಳುನಾಡು ಹೊಸ ವರ್ಷ ಬಂದು ಗಿಡ ಮರ ಫಲಕಾಯಿ ಜಿಂಜಿನ ಪೊರ್ತುಗು ಬಿಸು ಆಚರಣೆ ಶುರುವಾಪುಂಡು ಬೊಕ್ಕ ಪತ್ತನಾಜೆ ಆಟಿ ಅಮಾಜೆ ನಾಗರ ಪಂಚಮಿ ಸೋಣ ಸಂಕ್ರಾಂತಿ ಅಷ್ಟಮಿ ಚೌತಿ ತುಡರ ಪರ್ಬ ಕಾವೇರಿ ಸಂಕ್ರಾಂತಿ ಕೆಡ್ಡಸ ಇಂಚ ಒಂಜೊಂಜಿ ಪರ್ಬಲ ಬಾರಿ ತಿಲ್ಲು ಇತ್ತಿನ ಮಾಹಿತಿನ ನಮಕ್ ಕೊರ್ಪುಂಡು ಮಾತಾ ಧರ್ಮದ ಕುಲು ಸೇರೊಂದು ಕೋಲನೇಮ ಮದ್ ಮಸಿರಿ ಜಾತ್ರೆ ಅಂಕ ಆಯನ ಯಕ್ಷಗಾನ ನಮ್ಮ ತುಳುನಾಡದ ಪೆರ್ಮೆಗೆ ಸಾಕ್ಷಿ ಪರ ಊರಿಗೂ ಪರ ದೇಶಗೂ ಪೋದು ಹೊಟೇಲಿ ಜಾಂಡ ಬೇತೆ ಬೇತೆ ಬೇಲೆಡು ಬೆಂದದು ಇಲ್ಲದ ಕಲೆಯನ್ನು ತಾಂಕುನ ಸಂಸ್ಥಾರಸ್ತೆರು ಮಾನದಾನಡು ಮೀರಿನ ಕುಲು ಪೊರ್ಲು ಪಾತರದ ಅರ್ತಿ ಪಿರ್ತಿದ ಕುಸಲದ ಮಾನಾದಿಗೆದ ಜನಕುಲು ನಮ್ಮ ತುಳುನಾಡದ ಕುಲು ಪನ್ಪುಂಡ 7 ರಾತ್ರಿ 7 ಪಗೆಲು ಆವು ಪೊರ್ತು ಕಡಿಸಿಡು ಕೇಂಡಿ ಕೆಮಿಕಲೆಗು ತೂಯಿ ಮೋಕೆ ಉಡಲ್ದ ಕಲೆಗು ನನೋರ ಕುಡಾರ ಸೋಲೈತದ ಸೊಲ್ಮೆಲು ಜೈ ತುಳುನಾಡು. ಹಾಯ್ ತಪಸ್ಯ, ಹೇಗಿದ್ದೀರಾ? ಹಾಯ್, ಸೂಪರ್. ಹೇಗಾಗಿತ್ತು ಸ್ಪೀಚ್ ಮಾಡಿ? ತುಂಬ ಖುಷಿ ಆಗ್ತದೆ ಸ್ಪಂದನ ಟಿವಿಯಲ್ಲಿ ಮಾಡಿ. ಏನು ಖುಷಿ ಆಗಿದೆ ನಿಮಗೆ? ಗಡಿ ಗಡಿ ಬರ್ತಿರ್ತೀರಾ? ಕನ್ನಡ ಎಷ್ಟು ಈಸಿ ಅಂತ ಅನ್ನಿಸ್ತದಪ್ಪ ತುಳು ಭಾಷೆನ ಕೇಳಿದಾಗ. ಸೊ ತುಳು ಭಾಷೆ, ಅದರಲ್ಲೂ ನಾನು ಅಲ್ಲಿ ತುಳು ಭಾಷೆ ಕಲ್ತದ್ದು ಆಫ್ಟರ್ 10th SSLC ಆದ ನಂತರ ತುಳು ಭಾಷೆ ಕಲ್ತದ್ದು. ನನಗೆ ತುಳುವಲ್ಲಿ ಇಷ್ಟೆಲ್ಲ ವರ್ಡ್ಸ್ ಉಂಟು ಅಂತಲೇ ಗೊತ್ತಿರಲಿಲ್ಲ ನನಗೆ. ಅಷ್ಟು ಅಂತ ಹೇಳಿದ್ರೆ ನಮ್ಮ ಕಡೆ ಎಲ್ಲ ಇಂಥ ತುಳುವಲ್ಲಿ ದೊಡ್ಡ ದೊಡ್ಡ ವರ್ಡ್ಸ್ ಸೊಲ್ಮೆಲು ಅಥವಾ ಎಂಥ ಸಹ ನಾವು ಯೂಸ್ ಮಾಡೋದಿಲ್ಲ. ಮಾಮೂಲಿ ತುಳು ಏನ ಬರ್ತಾನೆ ಇಷ್ಟೇ. ಸೊ ನಮ್ಗೆ ಅದೇ ದೊಡ್ಡದು, ನಮಗೆ ತುಳು ಬರ್ತದೆ ಅಂತ. ಬಟ್ ತುಳುವಲ್ಲಿ ಎಷ್ಟೆಲ್ಲ ವರ್ಡ್ಸ್ ಇದೆ, ಅದ್ರ ಬಗ್ಗೆ ನಾವು ತಿಳ್ಕೊಳ್ಬೇಕು. ನಮ್ಮ ಕರ್ತವ್ಯ ತುಳುನಾಡಲ್ಲಿದ್ದು. ಸೊ ನಿಮಗೆ ಹೇಗೆ ಅನ್ನಿಸ್ತು ಇವತ್ತು ಭಾಷಣ ಮಾಡಿ?
ತುಂಬ ಖುಷಿ ಆಗ್ತದೆ. ಮತ್ತು ಫಸ್ಟ್ ಆಫ್ ಆಲ್ ನಾನು ನನ್ನ ಅಪ್ಪ ಅಮ್ಮನಿಗೆ ಥ್ಯಾಂಕ್ ಯು ಹೇಳಬೇಕು. ಅವ್ರು ನನಗೆ ಇಷ್ಟು ಸಪೋರ್ಟ್ ಮಾಡ್ತಾರೆ. ಹೇಗೆಂದರೆ ನನಗೆ ಇಂಟ್ರೆಸ್ಟ್ ಬಂದಿದೆ ತುಳು ಹೇಳಲಿಕ್ಕೆ. ಫಸ್ಟ್ ಪನ್ಪಿನುಂಡ ತುಳುಟು ಪಂಡ್ರೆ ಭಾರಿ ಖುಷಿ ಆಪುಂಡು. ದೇ ಪಂಡ ತುಳು ಎಂಕ್ ಪಂಡ ತುಳು ಒಂಜಿ ಕಾನ್ಸೆಪ್ಟ್ ಎಂಕ್ ಮಸ್ತ್ ಇಷ್ಟ. ಬೊಕ ಅಮ್ಮಲ ಎಂಕ್ ಮಸ್ತ್ ಹೆಲ್ಪ್ ಮಲ್ದೇರು. ಎಂಕ್ ಓಂಡಲ ಒಂಜಿತ್ತೆ ಮಲ ಮಲ ಕಷ್ಟದ ವರ್ಡ್ಸ್ ತಿಕ್ಕಂಡ ಅವೇನಾರು ಅರ್ಥ ಮಲ್ಪಾವೇನೇರು ಎಂಕ್. ಸೊ ಅವು ಹೆಂಗೆ ಒಂಚೂರು ಈಸಿ ಆಪುಂಡು. ಅರೆಗ ಏನು ಏತ್ ಥ್ಯಾಂಕ್ ಯು ಪಂಡಲ ಆಪುಜಿ ಏನಾರು ಏಪಲ ಚಿರರುಣಿ ಪೊಪ್ಪಾಗ್ಲ ಅಂಚಲಿ ಆರ್ಲ ಅಂಚನೆ ಮಸ್ತ್ ಸಪೋರ್ಟ್ ಮಲ್ಪೇರು. ಬೊಕ್ಕ ಸ್ಪಂದನ ಟಿವಿಗೆ ಏನು ಪರತ್ ಮೋನೇನೆ ಏನು ಆಸಕ್ತಿ ವೈದೇಡಿ ಪರತ್ ಮೋನೆ ಪಣ ದೆಪ್ಪುಲಿ ಬೊಕ್ಕ ಫಸ್ಟ್ ಆಫ್ ಆಲ್ ಪದ್ಮಶ್ರೀ ಮ್ಯಾಮ್ಗೆ ಬೊಕ್ಕ ಇರೆಗ್ಲ ಸ್ಪಂದನ ಟಿವಿಗ್ಲ ಯಾನ್ ಏಪಲ ಸಲ್ಮೇಲೆ ಸಂದತ್ ಮಲ್ತೋನ್ವೆ ದಯಪಂಡ ಅಕುಲು ಇಂಕ ಈತ್ ಅವಕಾಶ ಕೊರಿಯರು ಐಕ್ ಪದ್ಮಶ್ರೀ ಮ್ಯಾಮ್ಗಂತೂ ಮಸ್ತ್ ಥ್ಯಾಂಕ್ ಯು. ಆರ್ ಇಂಕ ಈತ್ ಅವಕಾಶ ಕೊಡ್ತೇರು ಸ್ಪಂದನ ಟಿವಿಲ ಅವು ಸ್ಪಂದನ ಟಿವಿ ನಲ್ಲ ಮಸ್ತ್ ಸಾಧನೆ ಮಲ್ಪಡಂತ ಪನ್ನೋದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಐಡ್ದು ಜಾಸ್ತಿ ಈ ಒಂಜಿ ಈ ತುಳುನಾಡು ಕಾನ್ಸೆಪ್ಟ್ ಕೊರ್ನಾಗ ನೀರೆಗ್ ಡಾನ್ಸ್ ಮಲ್ದೊಲಿ ಈರೆ ಡಾನ್ಸರ್ ಯಕ್ಷಗಾನ ಆರ್ಟಿಸ್ಟ್ ಮಲ್ದೊಲಿ ಬಟ್ ಒಂದು ಚಾಲೆಂಜ್ಗೆ ತಂದು ನನ್ನ ಸ್ಪೀಚ್ ಮಲ್ಪೆಂದು ಬತ್ತಾರೆ. ಸೊ ಒಂದು ನಮ್ಮನ್ನ ರೈಸಿಂಗ್ ಸ್ಟಾರ್ಗೆ ಒಂಜಿಗೆ ಎಕ್ಸ್ಟ್ರಾ ಕಾನ್ಸೆಪ್ಟ್ ಆ್ಯಡ್ ಆತೀನಿ ಸ್ಪೀಚ್ಲ. ಸೊ ಅವು ಖುಷಿ ಆ್ಯಂಡ್ ಎಂಕ್ ಮಸ್ತ್ ಖುಷಿ ಆ್ಯಂಡ್ ತುಳು ವರ್ಡ್ಸ್ ಏತ್ ಬಂಗ ಬಂದು ಖಂಡಿತ ಗೊತ್ತುಂಡು ಮಾತಾರೆಗ್ಲ ತುಳುಟ್ಟು ಎಡ್ಡೆ ಪಾತ್ರಗೆ ಸಾಧ್ಯ ನಿಚ್ಚಿ ಆ ತಿಪ್ಪುನಾಗ ನೀಗಲ ಆತ ಶೋಗಡು ಈರು ಪರ್ಫಾರ್ಮ್ ಅಲ್ದಾರೆ ಮಸ್ತ್ ಖುಷಿ ಆ್ಯಂಡ್ ಐದು ಬೊಕ್ಕದ ಅದ ಬಂಡ ಅದ ಪಲ್ಲಿ. ಸೊ ಇನಿ ತುಳುನಾಡದ ಕಾನ್ಸೆಪ್ಟ್. ಸೊ ನನ್ನ ಒಂಜಿ ರೈಸಿಂಗ್ ಸ್ಟಾರ್ ಒಂಜಿ ಕ್ಯೂರಿಯಾಸಿಟಿ ಇಪ್ಪು ನೀನು ದಾದ ಕಾನ್ಸೆಪ್ಟ್ ಕೊಡ್ಪೇರು ಅಂದ. ಸೊ ಇನಿ ಸ್ಪೀಚ್ ಮಲ್ತಾರೆ. ಸೊ ಸ್ಪಂದನಗೆ ಬರೋಂದೇ ಇಪ್ಪರು. ಸೊ ಮಾತೆರೆಗ್ಲ ಥ್ಯಾಂಕ್ಸ್ ಪಂಡರು ಸ್ಕ್ರಿಪ್ಟ್ ಏರ್ ಮಲ್ತೀನಿ ಅರೆಗ್ಲ ಥ್ಯಾಂಕ್ ಯು ಬನ್ನೋಡು ದೊಡ್ಡಮ್ಮ ಆರ್ಲ ಮಸ್ತ್ ಬಂಡ ಅರೆಗ್ಲ ಬೇಲೆ ಎಪ್ಪುಂಡು ಆಂಡ ಆರ್ ಎಂಕ್ ಬಿಡು ಮಲ್ತದ ಎಂಕ್ ಈತ್ ಬರೆದು ಕೊರಿಯರು ಅರಿತ ತುಳು ಎಮ್ಮೆ ಮಲ್ತೊಂದುಲ್ಲೇರು. ಅರೆಗ್ಲ ಯಾನೆ ಥ್ಯಾಂಕ್ ಯು ಪನ್ಪೆ ಏತ್ ಥ್ಯಾಂಕ್ ಯು ಬಂಡಲ ಯಾವ್ಜಿ ಅವು ನನ್ನ ಬಂಡ ಎಪಿಸೋಡ್ ಫುಲ್ ಆಪುಂಡು. ಥ್ಯಾಂಕ್ ಯು ಸೋ ಮಚ್ ತಪಸ್ಯ. ಆ್ಯಂಡ್ ಇಂಚೆನೆ ತೆಲ್ತೊಂದಿಪ್ಪಲೆ ಮೋಕೆಡಿಪ್ಪಲೆ ಓಕೆನಾ? ಥ್ಯಾಂಕ್ ಯು. ಓಕೆ ಬಾಯ್ ಬಾಯ್ ಬಾಯ್. ಎಸ್, ಒಂದು ಅದ್ಭುತವಾದ ಮಾತುಗಳನ್ನು ಕೇಳಿದ್ವಿ. ಅದರಲ್ಲೂ ಈಗಿನ ಕಾಲದ ಮಕ್ಕಳು ಈ ತುಳು ಭಾಷೆನ ಅಷ್ಟು ಚೆನ್ನಾಗಿ ಮಾತಾಡ್ತಾರೆ ಅಂತ ಹೇಳಿದ್ರೆ ಖುಷಿ ಆಗ್ತದೆ. ನೋಡಿದರೆ ನಾಚಿಕೆ ಸಾಕ್ತದೆ. ಆದರೂ ನಾನು ಚಂದ ಮಾತಾಡ್ತೇನೆ ತುಳು. ನನ್ನ ಆ್ಯಂಕರಿಂಗ್ ತುಳುಟ್ಟು ಮಲ್ಪರ ಟ್ರೈ ಮಲ್ಪ್ಯಾನು ನನ್ನ ದುಂಬಗ ಪ್ರಾಪ್ತಿ ಬರೋದಿಲ್ಲೇರು ಇಮೇಲೆ ನಮ್ಮನ್ನ ತುಳುನಾಡದ ಎಕ್ಸ್ಪ್ರೆಷನ್ ಕ್ವೀನ್ ಎಂಚಿನ ಎಕ್ಸ್ಪ್ರೆಷನ್ ಕೊರ್ಪೇರು ಬಂಡ ಏಪಲ ಅವೇ ಪನ್ಪಿನಿ ಅನ್ನ ಏಪಲ ಜ್ಯುವೆಲರ್ಸ್ ಪಾಡೊಂದೇ ಬರ್ಪೇರು ಕಲ್ಯಾಣ್ ಜ್ಯುವೆಲರ್ಸ್ ಪೂರಲ್ಲಾರೇನ ಮೈತ ಮಿತ್ತಿ ಪುನಃ ನೀನಿ ಸಿಂಪಲ್ ಅದು ಬೈದೇರು ಆ್ಯಂಡ್ ಎಕ್ಸ್ಟ್ರಾ ಕೊಡಪನ ಬತ್ತ ಬೈದೇರು ದಾದಂದು ತೂಕಾರಿನ ಪರ್ಫಾರ್ಮೆನ್ಸ್ ದಾದೈಪು ಒಂದು ನಾನು ಪ್ಲೀಸ್ ವೆಲ್ಕಮ್ ಆನ್ ಸ್ಟೇಜ್ ಪ್ರಾಪ್ತಿ ಶೆಟ್ಟಿ. ಅಕ್ಕ
ಅನಿಸ್ತು ಡ್ಯಾನ್ಸ್ ಮಾಡಿ? ಖುಷಿ ಆಯಿತು. ಇವತ್ತು ನಾನು ತುಳುನಾಡಿದ ಕಾನ್ಸೆಪ್ಟ್ ಮಾಡಿದಲ್ಲ, ತುಳುಟೆ ಪಾತೆರ್ಗ. ತುಳುಟೆ ಪಾತೆರ್ಗ ಎಂಚಾಂಡ್ ಖುಷಿ ಆಂಡ್ ವನಸಂಡೆ ವನಸು ಈತು ಬೇಗ ವನಸಾಪುಂಡೆ. ಓಕೆ ಈರೆ ಕ್ವಶನ್ ಕೇಳಲಿ ಅವೇ ಅನ್ಪಾಗ ಇರ್ನಾಂಡೆ ಈತ್ ಬೇಗ ವನಸಾಪುಂಡೆ. ಹಾಗೆ ಏಪಲ ಪ್ರಾಪ್ತಿ ಬಂದಾಗ ಒಂಜಿ ಜೋಶ್ ಇಪ್ಪುಂಡು ಖುಷಿ ಇಪ್ಪುಂಡು ಆಯ್ತು ಒಟ್ಟಿಗೂ ಎಕ್ಸ್ಪ್ರೆಷನ್ ಒಲ್ಲ ಮಿಸ್ ಆಪುಜಿ ಆತ ಎಕ್ಸ್ಪ್ರೆಷನ್ ಆ ಗ್ರೇಸ್ ಖುಷಿ ಥ್ಯಾಂಕ್ ಯು. ದೃಷ್ಟಿದೆ ಪಡ್ ಆ ತೀರೆಗೂ ಇದ್ದತ್ತು ಒಂದು ಪರತು ಸೀರೆ ಅಂಡಲು ಜ್ಯುವೆಲರ್ಸ್ ಪಾಡೊಂದು ಬರ್ತಾ ನಿಕ್ಕೆ ದಾನಿ ಇಲ್ಲಡ ಪೂರ ಏತು ಜ್ಯುವೆಲರಿ ಉಂಡು ಪಲ್ಲೆ ತುಕ ಏತುಂಡು ಮತ್ತೆ ರೋಡ್ ಗೋಲ್ಡೇನಾ ರಿಯಲ್ ಇಚ್ ನಮ್ಮನ ಪೂರ ಅಲ್ವೇ ರಿಯಲ್ ಓಲ್ ಇಜ್ಜಿತ್ತೆ. ಓಕೆ ಸೊ ಇನಿ ಡ್ಯಾನ್ಸ್ ಮಾಡ್ತಾರೆ ಎಂಕೆ ಏನು ಪಂಡಿತ್ ಬೊಂಡ ತೂನಾಗ ಆಸ ಅವನು ಇತ್ತೆ ಇದಕ್ಕೆ ಎತ್ತರ ಗೊತ್ತುಂಡ ಬೊಂಡನು? ಪಪ್ಪ ಗೊತ್ತುಂಡು. ಪಪ್ಪ ಅವೆಲ್ಲ ಪಪ್ಪಾಗ್ಲ ಗೊತ್ತುಂಡು. ಇತ್ತೆ ಬೊಂಡಕ್ಕೆ ಎತ್ತರ ಇರೇ ಗೊತ್ತು ಜಾತ ಓಕೆ ಇರುವ ಗ್ಯಾರಂಟಿ ಬೊಂಡ ಕಾಣದ್ ಬತ್ತಿ ಇಡೆ ದೀಯರ್ ಖಾಲಿ ಬೊಂಡಕ್ಕೆ ಎತ್ತನು ತೂವರ ಬೊಂಡಲ ಕಾಣ ಬರ್ತಾರ ದೀರು ಅಂಚಿತ್ತೆ ಇನ್ನು ಲಾರಿಯಿಂದ ಬರ್ಪುಂಡು ಲಾರಿಲ ಕಾಣ ಬರ್ಪಾರ ಈ ಜವಿರೆ ಬಚ್ಚುದುಪ್ಪುಂಡ ತೈ ಕಂತೀನಿ ಬಚ್ಚುದುಪ್ಪುಂಡು ಇತ್ತೆ ಎಂಕೆ ನಾವು ಇರೇಗೆ ಸತ್ಯ ಪ್ರಾಮಿಸ್ ಪ್ರಾಮಿಸ್ ಮಲ್ಪಿ ಎಂಕೆಗೆ ಕೊಡಪನ ಇರೇಗತ್ತು ಹೆಂಗೆ ಒಡ್ಚಿ ಮೂಲೇನ ಗೋವೆಲುಂಡ ಅತ್ತ ವಿಷಯದ ಬಂಡ ಐತೆ ಕೊಡಪನ ಒಬ್ಬರ ಕನತಾರತ್ತೆ ಒಂದು ಇಲ್ಲಡ್ದು ಕೊಡಪನ ಇಂಜಿನ ಪರ್ಫಾರ್ಮೆನ್ಸ್ಗೋಸ್ಕರ ಕೊಡಪನ ಕನದಿನ ಇಲ್ಲಡಿತ್ತಂಡ ಅವು ಬೇತವಲ್ಲ ಇರಾಂಡಲ ಮಲ್ಪರಿತ್ತನ ಕಂದೀಪಿನ್ ಇರೇನ ಅಮ್ಮನ ನಂಬರ್ ಅಪ್ಪುಜಪ್ಪ ಇತ್ತೆ ಕೊಡಪನ ಕೊಡೊಂದು ಪೊಸತ್ತು ಡ್ಯಾನ್ಸ್ ಸ್ಪಂದನ ಟಿವಿ ಗೆತ್ತೊಂಡ ಇತ್ತಂಡ ಓಕೆ ಅವು ಕತ್ತಿ ಅವು ಇಲ್ಲಡಿತ್ತಿನ ಅಂದ ಇಲ್ಲಡ ಅಪ್ಪ ಬಂದೊಂದಿತ್ತರು ಒಂಜಿ ಕತ್ತಿ ದಕ್ಕದು ಪೋತುಂಡು ಹೀಗೆ ತಮೋಡ ಇಜ್ಜಿ ಒಚ್ಚ ಖುಷಿ ಆಂಡ್ ಇರ್ನ ಪರ್ಫಾರ್ಮೆನ್ಸ್ ತೋದು ಇರೇಗೆ ಖುಷಿ ಆಂಡ್ ಮಸ್ತ್ ಬೊಕ್ಕೀರ್ ಪೋಯಿ ಸತಿ ಮಮ್ಮಿನ ಎತ್ತಿತ್ತಾರತ್ತೆ ಮಸ್ತ್ ಮೆಲ್ಲ ಪಾತೆರ್ದಿತ್ತಾರತ್ತೆ ಎಂಕಲ್ನ ಆಂಟಿ ಉಲ್ಲೇರ ಆರ್ ಪಂಡೇರು ಈ ಇಲ್ಲಡೀತ್ ಜೋರ್ ಪಾತೆರು ಓಲ್ ಪಾತೆರ್ರೆ ದಾದಾತಿ ನೀನು ಕುಡೋರ ಬಲ್ಲೆ ಕುಡೋರ ಏನ ಬಂಡೇರು ಈ ಇಲ್ಲಡು ಜೋರ್ ಪಾತೆರ್ವ ಮೂಲ್ದಾನಿ ಮೆಲ್ಲ ಪಾತೆರ್ದಿ ವಂಚನೆ ಮಾತೆಲ್ಲ ಇಡ ಬತ್ತಗ ಪುಚ್ಚಲೆ ಕಾಲ್ಪುನ ಯಾ ನೋಡ್ತೆ ಪಿಲಿ ಈರಿಲ್ಲಡೆಂಚ ಪಾತೆರ್ ಬರು ಸೇಮ್ ಅಟಿಲ್ ಪುರ ಮಲ್ಪರತ್ತೆ ಈರ ಇನ್ನಿದಾದ ಬೋಲ್ಪುಗು ಬ್ರೇಕ್ಫಾಸ್ಟ್ ಇನಿ ಮಲ್ದಜಿದಾಲ ತೈಕ್ ಬೇಗ ಲಕ್ಕರೆತ್ತಣತೆ ಬೇಗ ಲಕ್ಕಂಡು ಏರಣ್ಣಲ್ಲ ಅಡಿಗೆ ಮಲ್ಪೇರಿ ಬೇಗ ಲಕ್ಕಂಡು ಅಡಿಗೆ ಅನ್ಪುಜಾರಾ ಓಕೆ ಕೋಟದಾದ ಮಲ್ತಾರ ಕೋಟ ಮೇತಿ ಬಾಜಿ ಅವು ಮಮ್ಮಿ ಮಲ್ದಿ ನಿಂಗೆ ಕೋಡೆ ಸ್ಕೂಲ್ ಇತ್ತನಿ ಆ ಸ್ಕೂಲ್ ಇಪ್ಪ ನಂಗೆ ಸ್ಕೂಲ್ ಮಾತ್ರ ಪೋಡವೆ ನಾನು ಅಡಿಗೆ ಪುರ ಮಲ್ತು ಓದಿನ ಪುರ ಬಂಗಾರ ಬಲ್ಲಿರೆ ನಮ್ಮಲ್ಲಿ ಅಂಚ ಪಂತಂಡು ಖುಷಿ ಆತೆ ಸೊ ಖುಷಿ ಆಂಡ್ ಪ್ರಾಪ್ತಿ ಇರೇನು ಮೀಟ್ ಆದೆ ಆ್ಯಂಡ್ ಇಂಚನೆ ತೆಲ್ತೊಂದಿಪ್ಪಲೆ ಎಕ್ಸ್ಪ್ರೆಷನ್ ಇಂಚನೆ ಕೊರೊಂದಿಪ್ಪಲೆವೇ ಥ್ಯಾಂಕ್ಸ್ ಬನ್ನರುಂಡೇರೆ ಗಂಡಲ ಥ್ಯಾಂಕ್ ಯು ಅವಕಾಶ ಮಲ್ತ್ಕೊರ್ನಿಯ ಪದ್ಮಶ್ರೀ ಮ್ಯಾಮ್ ಬೊಕ ಸ್ಪಂದನ ಟಿವಿಗೆ ಥ್ಯಾಂಕ್ ಯು ಎಸ್ ಥ್ಯಾಂಕ್ ಯು ಏಸ್ ಒಂದು ಸೂಪರ್ ಪರ್ಫಾರ್ಮೆನ್ಸ್ ತೂದು ಬತ್ತಾನಮ್ಮ ತುಳುನಾಡು ಪಂಡ ಇಂಚಿನ ಕಲ್ಚರ್ ಇಪ್ಪುಂಡು ಅವಲ ತುಳುನಾಡು ಪಂಡ ರಪ್ಪ ನೆನಪಪ್ಪಣ ನಮಕ್ ಬೊಂಡ ಖುಷಿಯ ಪರ್ರಾಗ ಸೊ ನನ್ನ ತುಂಬಾಗ ಒಂಜಿ ಸೂಪರ್ ಸಾಂಗ್ ಪನ್ನರ ಶ್ರೇಯ ಕಡಬರ್ದು ಬದಿದೇರು ಸೊ ರೆಡಿ ಆತೇರು ಸಿಂಗರ್ಸ್ ನಕ್ಲೇನು ಜಾಸ್ತಿ ಕಾಪಾರ ಬಲ್ಲಿ MC ನಕ್ಲಿಗೆ ನೆರ್ಪೇರು ಫಸ್ಟ್ ಆಕ್ಲೇನು ಲೆಪ್ಪುಗ ದೆನ್ ಪ್ಲೀಸ್ ವೆಲ್ಕಮ್ ಆನ್ ಸ್ಟೇಜ್ ಶ್ರೇಯ ಫ್ರಮ್ ಕಡಬ.
ಹಾಯ್ ಶ್ರೇಯಾ. ಹಾಯ್. ಭಯ ಆಯ್ತಾ? ಇಲ್ಲ ಇಲ್ಲ ಇಲ್ವಾ? ಸ್ವಲ್ಪ ಆಯಿತು. ಇಲ್ಲ ನನ್ನ ನೋಡಿ. ಇಲ್ಲ ಇಲ್ಲ ಇಲ್ವಾ? ಹೇಗೆ ಆಯಿತು ಸಾಂಗ್ ಹಾಡಿ? ಎಷ್ಟು ಖುಷಿ ಆಯಿತು? ತುಂಬ ಖುಷಿ ಆಯಿತು. ಹೌದಾ? ನಿಮ್ಗೆ ಯಾವ್ದಾಗ್ಬೋದು? ಕನ್ನಡದಲ್ಲಿ ಮಾತಾಡ್ಬೇಕಾ ತುಳುವಲ್ಲಿ ಮಾತಾಡ್ಬೇಕಾ? ಯಾವ್ದು ಸಾಕ್ತದೆ ನನಗೆ. ಆಗ್ತದಾ? ಓಕೆ ಶ್ರೇಯಾ, ಸೊ ಫಸ್ಟ್ ಟೈಮ್ ಸ್ಪಂದನ ಟಿವಿಗೆ ಬೈದರು ಪರ್ಫಾರ್ಮ್ ಮಲ್ದರು ಅವಳ ಕೊರಗಜ್ಜ ದೈವದ ಸಾಂಗ್ ಏತ್ ಖುಷಿ ಆಂಡಿರಿ? ಕೊರಗಜ್ಜನ ಬಗ್ಗೆ ಪದ್ಯ ಪಂಡದು ಮಸ್ತ್ ಖುಷಿ ಆಂಡ್ ಖುಷಿ ಆಂಡ್ ಪಂಡ ಯಾನು ಓಲ್ಲ ಪಂದಿಜ್ಜ ನೀಂಚ. ಹಾಂ ಹಾಂ. ಪಂಡ ಇನಿ ಒಂಜಿ ಸ್ಟೇಜ್ ತಿಕ್ಕದು ಕೊರಗಜ್ಜನ ಸಾಂಗ್ ಮಸ್ತ್ ಖುಷಿ ಆಂಡ್ ಬಂದು ಖುಷಿ ಆಂಡ್. ಸೊ ಈ ಒಂಜಿ ಎಕ್ಸ್ಪೀರಿಯನ್ಸ್ ಟಿ ವಿ ಡೀರ್ ಬರ್ಪರು ಕ್ಯಾಮ್ರದ ಎದುರು ಪರ್ಫಾರ್ಮ್ ಮಲ್ಪರು. ಸೊ ಫಸ್ಟ್ ಟೈಮ್ ಈಜಿಂದ ಬೇತೆ ಕಡೆ ಪರ್ಫಾರ್ಮ್ ಮಲ್ದಾರ? ಟಿ ವಿ ಬರ್ಪುನ ಫಸ್ಟ್ ಟೈಮ್. ಫಸ್ಟ್ ಟೈಮ್. ಸೊ ಖುಷಿ ಮಸ್ತ್ ಖುಷಿ ಆನಂಡ್ ಆನಿಯವರ ಚಾನ್ಸ್ ತಿಕ್ಕದಿತ್ತಂಡು ಬರಿಯರೆ ಅಂಡ ದಾದನ ಫಂಕ್ಷನ್ ಇತ್ತು ನಡೆದವರ ಬರ್ರೆ ಆಯ್ಜಿ ಮಸ್ತ್ ಖುಷಿ ಆಂಡ್ ಖುಷಿ ಆಂಡ್. ಸೊ ನನ್ನೆಲ್ಲ ಬರೋಂದು ಇಪ್ಪಲೆ ಸ್ಪಂದನಾಗ ಆ್ಯಂಡ್ ಇಂಚನೆ ಸಾಂಗ್ ಪನ್ನೊಂದು ಇಪ್ಪಲೆ ಓಕೆನಾ? ಎಸ್ ಇರಗಣ್ಣ ಥ್ಯಾಂಕ್ಸ್ ಪನ್ನರಿತ್ತು. ಹಾಂ ಸ್ಪಂದನ ಟಿವಿಗೆ ಬರಿಯರೆ ಅವಕಾಶ ಮಂತು ಕೊರ್ನಂಚಿನ ಪದ್ಮಶ್ರೀ ಮೇಡಮ್ಗೆ ಮಸ್ತ್ ಥ್ಯಾಂಕ್ಸ್. ಬೊಕ್ಕ ಆರ್ ಕೊರ್ನ ಅವಕಾಶನ ಉಪಯೋಗಿಸಂದ್ರೆ ಸಹಾಯ ಮನ್ಪುನಂಚಿನ ಎನ್ನ ಅಮ್ಮಗೆ ಮಸ್ತ್ ಥ್ಯಾಂಕ್ಸ್ ಮನ್ಪೆ. ಬೊಕ್ಕ ಎನ್ನ ಗುರುಕುಳೆ ಪುರ ಪನ್ಪೆ ಎನ್ನ ಸಂಗೀತ ಗುರುಗಳು ಫಸ್ಟ್ ಕಿರಣ್ ಕುಮಾರ್ ಗಾನಸಿರಿ, ಬೊಕ್ಕ ರಘು ಬೀಜೂರ್ ಸರ್ ಅಂದು, ಬೊಕ್ಕ ಕೀಬೋರ್ಡ್ಗೆ ಕಡ್ಡಿಯ ಶ್ರೀಮನಂದು ಅರೆಗೆ ಥ್ಯಾಂಕ್ ಯು ಪನ್ಪೆ. ಕೀಬೋರ್ಡ್ಲ ಕಲ್ತೊಂದುಲ್ಲರ? ಕೀಬೋರ್ಡ್ ದಾದಾಪುರ ಕಲ್ತೊಂದುಲ್ಲರು? ಡ್ರಾಯಿಂಗ್, ಕೀಬೋರ್ಡು, ಸಿಂಗಿಂಗ್, ಡ್ಯಾನ್ಸಿಂಗ್ ಮಾತ ಕಲ್ತಂದ್ರೆ. ಓ ಪೂರ ಕಲ್ತೊಂದುಲ್ಲರ? ಶಾಲೆ ದೀಪ ಕಲ್ಪುವರು ಒಟ್ಟಿಗೆ ಕಲ್ತೊಂದುಲ್ಲರು. ಗ್ರೇಟ್, ಆಲ್ ದಿ ವೆರಿ ಬೆಸ್ಟ್. ಪೂರ ಎಲ್ಲ ಕಲ್ಪಲೆ ಎಡ್ಡೆ ಟಾಪ್ ಅಪ್ಪಲೆ ಓಕೆನಾ? ಥ್ಯಾಂಕ್ ಯು. ತುಳುನಾಡು ಬೊಕ್ಕ ಇಡೀ ದೇಶಡ್ ಮಾತ ನಂಬುನಂಚಿತ್ನ ದೈವ ಅಂದಿತ್ತೆ ನಾವು ಕೊರಗಜ್ಜ ದೈವ. ಕೊರಗಜ್ಜ ದೈವದ ಒಂಜಿ ಸುಗಿಪುನು ನಮ್ಮ ಮಾತಕ್ಕೆ ಇಂದು ಬತ್ತ ನನ್ನ ದುಂಬಗ ಪೊರ್ಲುದ ಪೊಣ್ಣು ರೆಡಿ ಒಲ್ಲೇರು ತುಳುನಾಡು ಅರೆಗೆ ಪೊರ್ಲುಗೆ ಎಂಕ್ ಮಾತ್ರ ನಿರೀಕ್ಷೆ ಬಿಟ್ಲೇ ಪೊರ್ಲು ಅಪ್ಪ. ಸೊ ಆರು ಪಾತ್ರೆನಲ ಪೊರ್ಲು ನಲ್ಪುನಲ ಪೊರ್ಲು ಆರೊಂದು ಹೀಲ್ಸ್ ಪಾಡ್ದಿಂಡಲ್ಲ ಎತ್ತರದ ಮನಸ್ಸರೇನಾ ಅಂಚಾರೇನು ವೆಲ್ಕಮ್ ಅಲ್ಪುಗ ಅರೆಡ ಮಸ್ತ್ ಪಾತ್ರಗುಂಡು ಏತೋ ವಾರದ ಬಾಕಿ ಉಂಡು. ಸೊ ಸೂಪರ್ ಟ್ಯಾಲೆಂಟೆಡ್ ನಮ್ಮ ಮಾತೆನಲ ಫೇವ್ರೇಟ್ ನಿರೀಕ್ಷಾ ವಿಟ್ಲ ಇಂಬರಿನ ವೆಲ್ಕಮ್ ಅಲ್ಪುಗ. ದೆನ್ ಪ್ಲೀಸ್ ವೆಲ್ಕಮ್ ಆನ್ ಸ್ಟೇಜ್ ನಿರೀಕ್ಷಾ ವಿಟ್ಲ. பொருளு பொருளு துளுநாடு அசார எசழுத தாமர நம்ம பாசே பொருளு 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 துளுநாடு அரசார எசழுத தாமர நம்ம பாசே ಕೇದಗಿ ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆನಗೆ ತುಳುವೆರೆ ಬಂಗಾರು ಮನಸ್ಸು ತಮ್ಮನ ಮಲ್ಮಾಡದ ಪೊರ್ಲುಂದುಲೆ ನುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಸಾರ ಎಸಳುದ ತಾಮರ ನಮ್ಮ ಭಾಷೆ
ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆನಗೆ ತುಳುವೆರೆ ಬಂಗಾರು ಮನಸ್ಸು ತಮ್ಮನ ಮಲ್ಮಾಡದ ಪೊರ್ಲು ತುಲೆ ನುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಸಾರ ಎಸಳದ ತಾಮರ ನಮ್ಮ ಭಾಷೆ ಹಾಯ್ ಹಾಯ್ ಏನು ನನ್ನಲ್ಲಿ ಇಂಪ್ರೂವ್ ಆತಜ ಡಾನ್ಸ್ ಇಡು ಇಂಪ್ರೂವ್ ಆತಜಾ ಆತಜ ಶೇ ಸೂಪರ್ ಮಾ ಸೂಪರ್ ಥ್ಯಾಂಕ್ ಯು ಖುಷಿ ಆಪುಣಿ ಎಂಕಿ ಏಪಲ್ ಈ ನಿರೀಕ್ಷೆ ಬಿಟ್ಲ ಬತ್ತ ನೋಡೋದು ಹೆಂಗೆ ಫುಲ್ ಜೋಶ್ ಹೇ ನಿರೀಕ್ಷೆ ಉಳ್ಳೊಂದು ಮಾತೆಲ್ಲ ರೆಡಿ ಆಪೇರ ಇರ್ನ ಡಾನ್ಸ್ ತೂವರ ಅವಳು ಇನ್ನು ಏನ ಕಾಸ್ಟ್ಯೂಮ್ ಒಂದು ಪೂರ ಪರಿದ್ನ ನಾವು ಇಂಚನೆ ನನ್ನ ಅವಮ್ಮ ಪಾಟ್ ತುಜಿ ಅಮ್ಮ ಪಾಡುನ ಬಂಡೆ ಇನ್ನ ಅಂಗಿ ಪೂರ ಪಾಡ್ ಶಕ್ಕಿ ಅಂಗಿ ನಿಕ್ಲೆ ಪಾಡೋ ನೋಡು ಅಂಗಿ ಪಾಡ್ದು ಪೂರ ಗೊತ್ತು ಜಿಂಕ್ ಗೊತ್ತುಜ ಕೇಂಜಾರ ಮುಂದಾಯ್ತಾ ಕೆಂಕಂದು ಪರಿದು ನಂದು ಅಕ್ಕ ತೆಲ್ಪು ಬಂಚಾರ ಡ್ಯಾನ್ಸರ್ ಅಂಚೆನೆ ಅರೆ ಗೊತ್ತಾಗ್ತಿದ್ದೆ ಓಕೆ ಸೊ ಈತ ಪೊರ್ಲು ರೆಡಿ ಆತಾರತ್ತ ಏರಿನ ಕಾಸ್ಟ್ಯೂಮ್ ಡಿಸೈನರ್ ಅಮ್ಮ ಅಮ್ಮನಾಯ್ತ ಒಂದು ಪೂರ ಬುಲ್ ಹುಷಾರ್ ಮಾರೆ ಎನ್ನೊಂದು ಇತ್ತುಂಡು ಸ್ಟಿಚ್ ಮಾಡ್ರ ಕೊರ್ಮೇರಾರು ಅಂದ ನನಗೆ 2 ತಿಂಗಳು ಬಿಡ್ತಾತ ಬರ್ಪುನ ಓಕೆ ನಿರೀಕ್ಷೆ ಏತ್ ಖುಷಿ ಅಂಡ ಇನ್ನು ಡಾನ್ಸ್ ಮಾಡ್ತದ ಮಸ್ತ್ ಖುಷಿ ಅವಳ ನನ್ನ ಫೇವ್ರೆಟ್ ಸಾಂಗ್ ಆತ ಒಂದು ಅಂದ್ ಅಂದ ಗೊತ್ತಿದ್ದ ಅಂಡು ಅಂದಾಜಿಗೆ ಗೊತ್ತಾಂಡಿಂಕ್ಲ ಓಕೆ ಸೊ ಖುಷಿ ಅಂಡ ಡಾನ್ಸ್ ಮಾಡ್ತದ ಎಸ್ ಈ ಒಂದು ಸಾಂಗ್ ತುಳುನಾಡಡಿ ಈ ಸಾಂಗ್ ಕೆಂಡ ಹೇರೆಗ್ಲ ಡಾನ್ಸ್ ಮಲ್ಪಗ ಅಂದಾಪಣ ಅತ್ತ ನೀ ಮಸ್ತ್ ಅಭಿಮಾನಿಲು ಡಾನ್ಸ್ ಮಲ್ಪರ ಕಾತೊಂದುಲ್ಲೇರು ಅಂಡ್ ಒಂಜಿ ಈತ್ ಪೂರ ನಲ್ಪರವಲ್ಲಿ ಈತ್ ಜೋಶುಡು ಹಾಂ ದೈ ನಮ್ಮಗ್ ಪೂರ ತುಲ್ಲ ಇಂಥದ್ದು ಕತ್ತೆದತ್ತು ಕಟ್ ಮಲ್ಪಡತ್ತೆ ನಲ್ಪರ ಪೂರ ಅಬ್ಬುಜಿ ಯಾಕೊನ್ನತ್ತು ಕೊರ್ಪೆ ಅಕ್ಲಿ ಓಯ್ನ ನಲ್ಪರ ಡ್ರೆಸ್ ನಲ್ಪರಂದ ಡ್ರೆಸ್ ಉಂಟಾ ಅಂದ ನಮ್ಮ ಡ್ರೆಸ್ ಇಡ ನಲ್ಪುನ ಓಕೆ ಮಾತೆಲ್ಲ ಸೇರ್ದು ಮಾತು ಜೋಕುಲು ಸೇರ್ದು ಡಾನ್ಸ್ ಮಲ್ಪಡು ಏನೋ ಡಾನ್ಸ್ ಮಲ್ಪರ ಮೇಡಮ್ ಮಲ್ಪರ ನಿಧಾನ ಅಲ್ಪಡ ಫಸ್ಟ್ ಅಂತ ಜೋಶುಡ್ ಬರ ನಿಧಾನ ಅಲ್ಪಡು ಹಾಂ ಓಕೆ ನಮ್ಮ ಪೂರ LKG ಇರು 10th ಉಳ್ಳರ್ ನಾನು ಓಕೆನಾ ರೆಡಿಯಾ ಐ ತುಂಬ ಇರು ಓಲ ಸ್ಪೀಚ್ ಮಲ್ದನಕ್ಕೆ ಎಂದು ತುಳುಟು ಪರಶುರಾಮನ ಸೃಷ್ಟಿದ ಪಂಡ ನಿನ್ನ ನಿರೀಕ್ಷಿಂಚ ಬರೋ ಉಳ್ಳರ ಅಂದು ರೆಟ್ಟು ಪನ್ಲೆ ತುಗ ತುಳುಟು ಜನನಿ ಜನ್ಮಭೂಮಿಷ್ಯ ಸ್ವರ್ಗಾದಪಿ ಗರಿಯಸಿ ಪಿದ್ದಿಯಪ್ಪ ತಂಕಿನ ಮಣ್ಣು ಅವು ಸ್ವರ್ಗೋರ್ದುಲ ಮಲ್ಲಗೆ ಪರಶುರಾಮರ ಕೊಡರಿಗೆ ಪೋಡಿದ ಕಡಲು ಜಾರಿದ ಉಡಲು ಬುಲೇನ ನಮ್ಮ ಈ ತುಳುನಾಡದ ಬಗ್ಗೆ ರಡ್ಡು ಪಾತರ ಪನೊಂದುಲೆ ಬಂದುಲೆ ಮೂಡಾಯಿಡು ಕಾಪುನ ಘಟ್ಟ ಪಡ್ಡಾಯಿಡು ಅದ್ದೊಲಿಪುನ ಕಡಲು ರಾಮೇಶ್ವರರ್ದ ನೀಲೇಶ್ವರರ್ದ ಅಂಕೋಲಗ್ ಇಂಚಿತ್ತಿನ ಗಡಿಪುದ ಇಪ್ಪುನ ನಮ್ಮ ಈ ತುಳುವ ನಾಡಿಡು ಮಾತಾ ಜಾತಿ ಮತ ಧರ್ಮದಕ್ಕಲು ಒಂಜಪ್ಪೆ ಬಾಲಲಕ್ಕನೆ ಒಂಜೇ ಬಟ್ಟಳ್ಳುಂತಿನ ನಾಡು ಅವೇ ತುಳುವ ನಾಡು ಚಪ್ಪಾಳೆ ಬರೋಡಪ್ಪ ಚಪ್ಪಾಳೆ ಹಾಂ ಖುಷಿಯಾಣಮ್ಮ ಇದೇನು ಮರಿಯ ಧರ್ಮ ಬೋಪುಂಡತ ಕುಲ್ಲುದ್ನಾಕ ಬಂದಿಪ್ಪರ ಆ ಪೊಣ್ಣು ತೂಲೆ ಎತ್ತು ತುಳು ಶೋಕ್ ಪಾತಿರ್ಬೋದಂದು ತುಂದು ಬಾಯಿ ಹೆಟ್ಟು ಮಲ್ದನ ಇನ್ನ ಸ್ವಂತನೇನಾ ಅಮ್ಮ ಬರೆದು ಕೊಡ್ತಿದ್ದೀರು ಅಮ್ಮನ ಪೂರ ಓಕೆ ಇನ್ನು ಡ್ಯಾನ್ಸ್ಗೆ ಅಮ್ಮಲ್ಲ ಲೆಪ್ಪುಗೆ ಎಂಚ ಅಮ್ಮ ಡ್ಯಾನ್ಸ್ ಮಲ್ಪರತ್ತ ಮಲ್ತು ಜಂಡ ಬೊಕ್ಕ ಬುಲ್ಪೆ ಲೆಪ್ಪೋಡು ಅಮ್ಮನ ಲೆಪ್ಪಲೆ ತುಕ ಮಾತ ಜೋಕುಲು ಪೂರ ಬರೋಡು ಈ ಸಾಂಗ್ ಮಾತೆಲ್ಲ ಜಾಲಿ ಡಾನ್ಸ್ ಪ್ರಾಪ್ತಿ ಒಂದು ಏಪಲ್ಲ ರೆಡಿ ಬಲ್ಲಮ್ಮ ಬಲೆ ಮಾತ ಜೋಕುಲು ನಿಕಲೇಪ ಮಲ್ಲಾತನ್ ಬಲ್ಲೆ ಹಾಕೊಂಬರೋಡು ಸೀದಾ பொருளு பொருளு துளுநாடு அசார எசழுத தாமர நம்ம பாசே பொருளு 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 துளுநாடு அரசார எசழுத தாமர நம்ம பாசே கேதகி ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆನಗೆ ತುಳುವೆರೆ ಬಂಗಾರು ಮನಸ್ಸು ತಮ್ಮನ ಮಲ್ಮಾಡದ ಪೊರ್ಲು ತುಲೆ ನುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಸಾರ ಎಸಳುದ ತಾಮರ ನಮ್ಮ ಭಾಷೆ
ಡಾನ್ಸ್ ಮಲ್ಪರ ಬನ್ನಿ ಅವ ಅಪ್ಪಜಂಗೆ ಡ್ಯಾನ್ಸ್ ಜೋಶ್ ಬರ್ತು ಚೂರು ಏನು ಡಾನ್ಸ್ ಮಲ್ತುಂಡ ಕಬ್ಬೆ ಬೂರ್ದೆ ಮರ್ಯಾದೆ ಬೋಬುನತ ಅಂದು ನಾನು ಶೋಕ್ ಡಾನ್ಸ್ ಮಲ್ಪುಗ ನಮ್ಮ ಮೋನಿಶ್ ಪೂರ ಸೇದ್ ಓಕೆನಾ Okay. ನೀಗ ಈ ಬನ್ನಗ ಬನ್ನೋಡು ಜೀನ್ಸೆ ಬಾಡೊಂದು ಬರ್ಪೆ ಟೆನ್ಷನ್ ಇಜ್ಜತ Okay. ಓಕೆನಾ ಅಂದ್. ಡನ್ ಇನ್ನೇತ್ ಖುಷಿ ಅಂಡ್ ಪರ್ಫಾರ್ಮ್ ಮಲ್ತದ ಮಸ್ತ್ ಮಸ್ತ್ ಖುಷಿ ಅಂಡ ಸೊ ಏಪಲ ಬರೋ ಒಂದು ಎಪ್ಪಡು ಓಕೆನಾ ನಿರೀಕ್ಷಾ Yes. ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಹಾಂ ಥ್ಯಾಂಕ್ಸ್ ಬನ್ನೋಡು ಅವಕಾಶ ಕೊನ್ನ ಪದ್ಮಶ್ರೀ ಮೇಡಮ್ಗೆ ಥ್ಯಾಂಕ್ ಯು ಮತ್ತು ನನಗಿಲ್ಲಿ ಡ್ಯಾನ್ಸ್ ಮಾಡಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟ ಸ್ಪಂದನ ಟಿವಿಗೆ ಥ್ಯಾಂಕ್ ಯು ಅವಕಾಶ ಅದು ರೆಂಟ್ ಕಟ್ಟೋಡು ಪೋಲಿ ಥ್ಯಾಂಕ್ ಯು ರೆಡ್ ಡಾನ್ಸ್ ಆತ ಇರುವುದಾಪು ಎಸ್ ತುಳುನಾಡು ಏಪಲ ಪೊರ್ಲು ದಯಪಂಡ ಪೊರ್ಲುದ ಜೋಕುಲು ಟ್ಯಾಲೆಂಟೆಡ್ ಜೋಕುಲು ಇಪ್ಪುನ ಮುಟ್ಟ ತುಳುನಾಡು ಏಪಲ ಪೊರ್ಲು ನನ್ನ ದುಂಬಗ ನೆತ್ತ ಬಗ್ಗೆ ಪಾಚನಾಗ ಮಸ್ತ್ ಗೌರವ ಕೊರೋಡಾಪುಂಡು ದಯಪಂಡ ತುಳುನಾಡು ಪಂಡ ಯಕ್ಷಗಾನ ಪಂಡ ತುಳುನಾಡು ಪನ್ಪಿನಾತ್ ಮಟ್ಟಡು ಯಕ್ಷಗಾನ ಪೋತುಂಡು ಐತೊಟ್ಟುಗು ಭಾಗವತಿಗೆ ಏನಾರ ಏತು ಖುಷಿ ಆತ ಸೊ ಮನ್ಯು ಸಹೋದರರು ನಿಕ್ಲೆನ ಎದುರು ಪರ್ಫಾರ್ಮ್ ಮಲ್ಪರ ಬರುಂದುಲ್ಲೇರು ಒಂಜಿ ಬ್ಯೂಟಿಫುಲ್ ಪರ್ಫಾರ್ಮೆನ್ಸ್ ಒಟ್ಟುಗು ಸೊ ಅಕ್ಲೆನ್ ವೆಲ್ಕಮ್ ಮಲ್ಪುಗ ನನ್ನ ಪ್ಲೀಸ್ ವೆಲ್ಕಮ್ ಮನ್ಯು ಸಹೋದರರು ಶ್ರೀ ಗುರುಗಣಾಧಿಪತಯೇ ನಮಃ ಚಾರುಬಾರ ಕನ್ಯಾ ಪುರವರ ನಿಲಯ ಮೃಕಂಡ ಜರ ಶಿವರ ಸಾರ ಮಂತ್ರ ಸ್ಥಾಪಿತ ಮಂಗಲ ಕಲಯ ಮಂಗಲ ಕಲಯ ಮಂಗಲ ಕಲಯ ಸಾರಕ ಪಿತ್ತ ಫಲೋರಸ ಪುಂಜಕ ಸಾರಕ ಪಿತ್ತ ಫಲೋರಸ ಪುಂಜಗ ಸ್ಥಿರ ಲಕ್ಷ್ಮೀ ನಾರಾಯಣ ಸಕನುತ ವಾರಣ ವದನ ವಾರಣ ವದನ ವಾರಣಾಸ್ಯ ವರದಾಯಕ ಸನ್ನುತ ನಾರದಾದಿ ಮುನಿ ವಂದಿತ ಪದಯುಗ ವಾರಣ ವದನ ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸೇ ರಘುನಾಥಾಯ ನಾಥಾಯ ಸೀತಾಯ ಪತಯೇ ನಮಃ ಸೀತಾಯ ಪತಯೇ ನಮಃ ಸೀತಾಯ ಪತಯೇ ನಮಃ ಸ್ಮರಿಸಯ್ಯ ರಾಮ ಮಂತ್ರ ನಿನ್ನ ಮರಣ ಭೀತಿಯ ಪರಿಹರಿಸುವದಿ ಮಂತ್ರ ರಾಮ ಮಂತ್ರ ರಾಮ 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 ಮಂತ್ರವ ಜಪಿಸೋ ಸ್ಮರಿಸಯ್ಯ ರಾಮ ಮಂತ್ರ ನಿನ್ನ ಮರಣ ಭೀತಿಯ ಪರಿಹರಿಸುವದೇ ಮಂತ್ರ
ರಾಮ ಮಂತ್ರ ಸ್ಮರಿಸಯ್ಯ ರಾಮ ಮಂತ್ರ ನಿನ್ನ ಮರಣ ಭೀತಿಯ ಪರಿಹರಿಸುವದೇ ಮಂತ್ರ ಜಗದಿ ವಾಲ್ಮೀಕಿಯನ್ನು ಧರಿಸಿದ ಮಂತ್ರ ಜಗದಿ ವಾಲ್ಮೀಕಿಯನ್ನು ಧರಿಸಿದ ಮಂತ್ರ ಬಗೆ ಬಗೆ ದುರಿತವ ಸುಡುವ ಮಂತ್ರ ಜಗದಿ ವಾಲ್ಮೀಕಿಯನ್ನು ಧರಿಸಿದ ಮಂತ್ರ ಬಗೆ ಬಗೆ ದುರಿತವ ಸುಡುವ ಮಂತ್ರ ವಿಗಡ ರೋಗಗಳ ದೂರ ಮಾಡುವ ಮಂತ್ರ ವಿಗಡ ರೋಗಗಳ ದೂರ ಮಾಡುವ ಮಂತ್ರ ಸುಗುಣರ್ಗೆ ಸುಜ್ಞಾನ ಕೊಡುವ ಮಂತ್ರ ವಿಗಡ ರೋಗಗಳ ದೂರ ಮಾಡುವ ಮಂತ್ರ ಸುಗುಣಕ್ಕೆ ಸುಜ್ಞಾನ ಕೊಡುವ ಮಂತ್ರ ರಾಮ ಮಂತ್ರ ಸ್ಮರಿಸಯ್ಯ ರಾಮ ಮಂತ್ರ ನಿನ್ನ ಮರಣ ಭೀತಿಯ ಪರಿಹರಿಸುವುದೇ ಮಂತ್ರ ರಾಮ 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 ಮಂತ್ರ ಸ್ಮರಿಸಯ್ಯ ರಾಮ ಮಂತ್ರ ಹಾಯ್ ಹಲೋ ಏನು ಚೊಲ್ಲರು ಹುಷಾರಿಲ್ಲ. ನಿಕ್ಲೆ ಕನ್ನಡ ಈಸಿಯಾ ತುಳುವಾ ತುಳು ತುಳು ಓಕೆ ಎಂಚಾಂಡ್ ಇನಿ ಮೂಲ ಸ್ಪೆಷಲ್ ಪರ್ಫಾರ್ಮೆನ್ಸ್ ಉಂದು ಸೊ ತುಳು ನಾಡ್ದ ಕಾನ್ಸೆಪ್ಟಿಗೆ ಒಂಜಿ ಪರ್ಫೆಕ್ಟ್ ಪರ್ಫಾರ್ಮೆನ್ಸ್ ರೆಡಿ ಮಲ್ದಾರೆ ಎಂಚಾಂಡ್ ಮಸ್ತ್ ಖುಷಿ ಆ್ಯಂಡ್ ಒಂಜಿ ರೆಡ್ ಲೈನ್ ಎಕ್ಸ್ಟ್ರಾ ಪನೊಲಿಯಾ ಪನ್ಪಿಜಾರ ಓ ಮಸ್ತ್ ಖುಷಿ ಅಂಡ್ ಅವಕಾಶ ಮಂತ್ ಕೊರ್ನ ಪದ್ಮಶ್ರೀ ಒಕ್ಕ ಸ್ಪಂದನ ಟಿವಿ ಇಂಚಿನ ಪ್ರೋಗ್ರಾಮ್ ಕೊರ್ರೆ ಚಾನ್ಸ್ ಮಂತ್ ಕೊರಿ ಅಂಚ ಟಾಪಿಕ್ ಲೆಡ್ ಎತ್ತನ್ ತುಳುನಾಡ್ ಐಟ್ ಯಾರೇ ಕೊಡ್ತೀನ ಯಕ್ಷಗಾನ ಪನ್ಪಿನ ಒಂಜಿ ಗಂಡು ಕಲೆತೆ ಮುಲ್ತಾ ಹಾಂ ಅಂಚ ಅವು ಮಂತಿನ ಮಸ್ತ್ ಖುಷಿ ಅಂಡ್ ಪರ್ಫಾರ್ಮೆನ್ಸ್ ಪನ್ನಾಗೆ ಏತು ವಿಧೇಯ ವಿನೇಯ ಇತ್ತ ರೌಡಿ ಯಾವನತ್ತ ಮಲ್ತಿನ ಅದು ಕೈ ಚುರುಂಚ ಹಿಂಗೆ ಬೋರ್ಡಿಗೆ ಹಾಕೋಣ ಓಕೆ ಈ ಒಂಜಿ ಪರ್ಫಾರ್ಮೆನ್ಸ್ ಇನಿಯ ಮಲ್ಪಡೊಂದು ದಾಯಪಂಡ ನಿಖಿಲ್ 2 ಜನ ಕಾಂಬಿನೇಷನ್ ಹಿಡಿದ ಒಂದು ಫಸ್ಟ್ ಪರ್ಫಾರ್ಮೆನ್ಸ್ ಒಂದು ಸೋಲೋ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಸೊ 2 ಜನ ಒಟ್ಟಿಗೆ ಪರ್ಫಾರ್ಮ್ ಅಂತದ್ದು ಸ್ಪಂದನ ನಡಿ ಅಂತ ಏತ್ ಖುಷಿ ಅಣ್ಣ ಇಜ್ಜಿ ಲಾಸ್ಟ್ ಟೈಮ್ ಒಂದ್ಸಲ ಮಂತಿತ್ತ 2 ಜನ ಹಾಂ ಅವ್ಯಾನ ಎಪಿಸೋಡ್ ತೂಪುಜಿ ಅವು ಮಸ್ತ್ ಪ್ರೋಗ್ರಾಮ್ ಆಯ್ತಾ ಮದಪ್ಪ ಮ್ಯಾನೇಜ್ಮೆಂಟ್ ಪೋಡಣ್ಣ ಟಿ ವಿ ಅತ್ತ ಓಕೆ ಸೊ ಈ ಒಂಜಿ ಪರ್ಫಾರ್ಮೆನ್ಸಿಗೆ ಏರು ಜಾಸ್ತಿ ಸ್ಫೂರ್ತಿ ಕೊಡ್ತೀನಿ ಈಗ ಮಲ್ಪಲೆ ಇದು ಜೋಶಿಡು ಏರ್ ಕೊಡ್ತೀನ ಅಮ್ಮ ಪಪ್ಪ ಅಮ್ಮ ಪಪ್ಪ ಅದೇ ಅಮ್ಮ ಏತ್ ಬಂಡ ಅರೆ ಒಂಜಿ ಪಿನ್ಲ ತೋಜುಂಡು ಅಬ್ಸರ್ವ್ ಮಲ್ಪೇರು ಖುಷಿ ಆಂಡ ನಿಕ್ಲೆನ ಪರ್ಫಾರ್ಮೆನ್ಸ್ ಓದು ನಿಕ್ಲೆನ ಪರ್ಫಾರ್ಮೆನ್ಸ್ದ ಬಗ್ಗೆ ಪಾತಿರ್ನಾಥ್ ಮಲ್ಲತೇನು ಬಟ್ ಖುಷಿ ಆಂಡು ಪ್ಲೆಸೆಂಟ್ ಸರ್ಪ್ರೈಸ್ ನಮಕ್ ಥ್ಯಾಂಕ್ ಯು ಸೋ ಮಚ್ ಫಸ್ಟ್ ಆಫ್ ಆಲ್ ಎನ್ನ ಎಂಕ್ಲೆಗಿಂದು ಕಲ್ಪಾದಿ ನಕುಲ್ ಹರಿನಾರಾಯಣ ಭಯಪಡಿತಾ ಇರ್ಬೇಕು ಲೀಲಾವತಿ ಭಯಪಡಿತೆ ಆಹಾ ಅಕ್ಲೆಗ್ ಥ್ಯಾಂಕ್ಸ್ ಪನ್ ಎನ್ನ ಫೇವ್ರೇಟ್ ಆಗಲ್ಲ ಓಕೆ ಸೊ ಅಕ್ಲೆಗ್ ಥ್ಯಾಂಕ್ಸ್ ಪನ್ಪರ ಪಪ್ಪ ಅಮ್ಮಗ್ ಎಂತ ಸಪೋರ್ಟ್ ಮನ್ಪೇರು ಒಂಚೂರು ಕ್ಯಾಮರಾ ಅಂದ ಅವ್ರು ದೀತಾರೆ ಒಂಚೂರು ತೂತ್ ಸರಿ ಪನ್ಲೆ ಸಪೋರ್ಟ್ ಮನ್ಪೇರು ಪಪ್ಪ ಅಮ್ಮ ಅಂಚ ಅಕ್ಲೆಗ್ಲ ಥ್ಯಾಂಕ್ಸ್ ಪನ್ಪ ಹಾಂ ಬೇತೆ ಮೆಗ್ಗೆಗ್ ಹೀರೆ ಪನ್ಲಿ ಹೆಂಗೆ ಸಪೋರ್ಟ್ ಮಾಡ್ತೀನ ಪೂರಕ್ಲಿಗ್ಲ ಮಸ್ತ್ ಥ್ಯಾಂಕ್ಸ್ ಅಣ್ಣಗೆ ಥ್ಯಾಂಕ್ಸ್ ಪನ್ಲೇವೆ ಅಣ್ಣಗ್ಲ ಥ್ಯಾಂಕ್ಸ್
అన్న మోనే తూన గొత్తా ఎత్తు టార్చర్ ఈ పిల్లడుంದು నా కుటుంబ ప్రాబ్లಮ್ ಪೂರ ಹಿಂಗೆ ಸಾಲ್ವ್ ಮಾಡಿ ಪ್ರಾಬ್ಲಮ್ చెప్తాను ఇట్లేనా ಥ್ಯಾಂಕ್ ಯು. ಒಂದು ಅದ್ಭುತವಾದಂಥ ಪರ್ಫಾರ್ಮೆನ್ಸನ್ನು ನೋಡ್ಕೊಂಡು ಬಂದು ಬಹಳ ಖುಷಿಯಾಯಿತು. ಮನಸ್ಸಿಗೆ ಒಂದು ರೀತಿಯ ನಿರಾಳತೆ. ಇದೇ ಖುಷಿಯಲ್ಲಿ ಇನ್ನು ಮುಂದಕ್ಕೆ ಒಂದು ಸೂಪರ್ ಜೋಡಿಗಳು ಬರ್ತಾ ಇದ್ದಾರೆ. ಎಷ್ಟು ಅನ್ಯೋನ್ಯತೆ ಅಂತ ಹೇಳಿದರೆ ಒಬ್ಬರನ್ನು ಬಿಟ್ಟು ಒಬ್ಬರು ಇರೋದಿಲ್ಲ, ಅಷ್ಟು ಅನ್ಯೋನ್ಯತೆ. ತಂಗಿ ಹತ್ರ ಕೇಳಿದ ಅಕ್ಕ ಗ್ರೇಟ್ ಅಂತ ಹೇಳ್ತಾರೆ, ಅಕ್ಕನ ಹತ್ರ ಕೇಳಿದ ತಂಗಿ ಗ್ರೇಟ್ ಅಂತ ಹೇಳ್ತಾರೆ. ಇವರ ಅನ್ಯೋನ್ಯತೆಯನ್ನು ನೋಡಿ ನನಗೆ ಕೆಲವೊಮ್ಮೆ ಟೆನ್ಷನ್ ಆಗಿದೆ, ಅಷ್ಟು ಅನ್ಯೋನ್ಯತೆ. ಸೊ ಅಭೀಷ್ಣ ಆ್ಯಂಡ್ ಸುಧೀಷ್ಣ ನಿಮ್ಮ ಮುಂದೆ ಬರ್ತಾ ಇದ್ದಾರೆ. ಎರಡೆರಡು ಮನೆ ಇವರಿಗೆ. ಸೊ ಒಂದು ಅಕ್ಕನಿಗೆ ಒಂದು ತಂಗಿಗೆ ಇಬ್ಬರನ್ನ ಪ್ರೀತಿಯಿಂದ ವೆಲ್ಕಮ್ ಮಾಡೋಣ. ದೆನ್ ಪ್ಲೀಸ್ ವೆಲ್ಕಮ್ ಅವ ಬ್ಯೂಟಿಫುಲ್ ಏನು ಹೇಳೋದಪ್ಪ ಅಕ್ಕ ತಂಗಿಯಂದಿರು ಅಭೀಷ್ಣ ಆ್ಯಂಡ್ ಸುಧೀಷ್ಣ. படுமலை பூடு காயரே காடுடு ஏ துளுநாட சீமே படுமலை பூடு ಕಾಯರೆ ಕಾಡುಡು ಏ ಪಕ್ಕಿದ ಬುಲಿಪು ಕೋರಿದ ಕೆಲೆಪು ಮಾರಿಡುಕೆ ನುಡು ಏ ಪಕ್ಕಿದ ಬುಲಿಪು ಕೋರಿದ ಕೆಲೆಪು ಮಾರಿಡುಕೆ ನುಡು ಏ ತುಳುನಾಡ ಸೀಮೆ ಪಡುಮಲೆ ಪೂಡು ಕಾಯರೆ ಕಾಡುಡು ಏ ಕಾಯರ ಕಾಡುಡು ಏ ದಿಚ್ಚಿ ಕೋಲದ ತೆಂಬರೆ ತೋರುಡು ಪಾಡ್ದನಯೇ ಗಗ್ಗರ ದಿಚ್ಚಿ ಕೋಲದ ತೆಂಬರೆ ತೋರುಡು ಪಾಡ್ದನಯೇ ಕೋಲೋಗು ನೇಮ ನೇಮ ಕೊಂಜಿ ಓಮ ಅಂಕೋಗು ಆಯನಯೇ ಕೋಲೋಗು ನೇಮ ನೇಮ ಕೊಂಜಿ ಓಮ ಅಂಕೋಗು ಆಯನಯೇ ತುಳುನಾಡ ಸೀಮೆ ಪಡುಮಲೆ ಬೂಡು ಕಾಯರೆ ಕಾಡುಡು ಏ ಕಾಯರ ಕಾಡುಡು ಏ ಬಿಂಕೊಡು ಬತ್ತೆರು ಮುರ್ಗೊದ ಬೊಂಟೆಗು ಪೆರುಮಾಳು ಬಲ್ಲಾಡು ಏ ಬಿಂಕೊಡು ಬತ್ತೆರು ಮುರ್ಗೊದ ಬೊಂಟೆಗು ಪೆರುಮಾಳು ಬಲ್ಲಾಡು ಏ ಬಿಂಕೊಡು ಬತ್ತೆರು ಮುರ್ಗೊದ ಬೊಂಟೆಗು ಪೆರುಮಾಳು ಬಲ್ಲಾಡು ಏ ಬಿಂಕೋಡು ಬತ್ತೆರು ಮುರ್ಗೊದ ಬೊಂಟೆಗು ಪೆರುಮಾಳು ಬಲ್ಲಾಡು ಏ ತುಳುನಾಡ ಸೀಮೆ ಪಡುಮಲೆ ಬೂಡು ಕಾಯರ ಕಾಡುಡು ಏ ಕಾಯರ ಕಾಡುಡು ಏ ಅಲ್ಪತುಲೆ ಮುಲ್ಪತುಲೆ ಏಳು ಗಿಡದ ಸಂಕಮಲೆ ಗಟ್ಟಗರು ಕಾಡಬೆರು ಪನ್ಪುಂಡಲ್ಪ ಗುರು ಗುರು ಅಲ್ಪತುಲೆ ಮುಲ್ಪತುಲೆ ಏಳು ಗಿಡದ ಸಂಕಮಲೆ ಗಟ್ಟಗರು ಕಾಡಬೆರು ಪನ್ಪುಂಡಲ್ಪ ಗುರು ಗುರು ಬಿಲಿಬಲಿಪೆ ಪುಂಡದೆ ಪಂದುಂಡಲ್ಪ ಕಂದೊಡಿ ಬಿಲಿಬಲಿಪೆ ಪುಂಡದೆ ಪಂದುಂಡಲ್ಪ ಕಂದೊಡಿ ಅಟ್ಟೆ ಬಲೆ ಮಾರಿ ಬಲೆ ಪಾಡಿ ಅಲ್ಪ ಕಂತಲೆ ಅಟ್ಟೆ ಬಲೆ ಮಾರಿ ಬಲೆ ಪಾಡಿ ಅಲ್ಪ ಕಂತಲೆ ಬಿರುಪಗರಿ ಮಡುಕುಡರಿ ತೀಲೆ ಅಲ್ಪ ತುತ್ತರಿ ಬಿರುಪಗರಿ ಮಡುಕುಡರಿ
ನೀಲೆ ಅಲ್ಪ ಕುತ್ತರಿ ಬಿಲಿ ಬಲಿಪೆ ಪುಂಡದೆ ಬಂದುಡಲ್ಪ ಕಂದೊಡಿ ಅಟ್ಟೆ ಬಲೆ ಮಾರಿ ಬಲೆ ಪಾಡಿ ಅಲ್ಪ ಕಂತಲೆ ಬಿಲಿ ಬಲಿಪೆ ಪುಂಡದೆ ಬಂದುಡಲ್ಪ ಕಂದೊಡಿ ಅಟ್ಟೆ ಬಲೆ ಮಾರಿ ಬಲೆ ಪಾಡಿ ಅಲ್ಪ ಕಂತಲೆ ಬಿರುಪಗರಿ ಮಡುಪುಡರಿ ನೀಲೆ ಅಲ್ಪ ಕುತ್ತರಿ ಬಿರುಪಗರಿ ಮಡುಪುಡರಿ ನೀಲೆ ಅಲ್ಪ ಕುತ್ತರಿ ಓ ಬಿಲಿ ಬಲಿಪೆ ಪುಂಡದೆ ಬಂದುಡಲ್ಪ ಕಂದೊಡಿ ಅಟ್ಟೆ ಬಲೆ ಮಾರಿ ಬಲೆ ಪಾಡಿ ಅಲ್ಪ ಕಂತಲೆ ಬಿರುಪಗರಿ ಮಡುಪುಡರಿ ನೀಲೆ ಅಲ್ಪ ಕುತ್ತರಿ ಬಿರುಪಗರಿ ಮಡುಪುಡರಿ ನೀಲೆ ಅಲ್ಪ ಕುತ್ತರಿ ಹಾಯ್ ಹಾಯ್. ಕಾಮಿಡಿ ಪರ್ಫಾರ್ಮೆನ್ಸ್ ಅಲ್ಲ ಆದರೂ ನಾನು ತುಂಬ ನೆಗಾಡಿದ್ದೇನೆ ನಿಮ್ಮ ಪರ್ಫಾರ್ಮೆನ್ಸ್ ನೋಡಿ. ಆ್ಯಂಡ್ ಅವ್ರಿಗೂ ಮೈಕು ಕೊಡಿ ಅಂತೆ. ನನಗೆ ಖುಷಿ ಆದದ್ದು ಈ ಹುಡುಗಿ ತುಳುಟು ಪಾತಿರ್ಗಾನೆ ತುಳುಟಾ ವಾವ್ ಅವಳ ಜೋಕೆ ಓಕೆ ಏತು ಖುಷಿ ಆತನ ಪಂಡ ಆ ಪೊಣ್ಣಂಗೆ ವೈರಸ್ ಮುಲ್ತುಡ್ದು ತಿರ್ತು ಮಣ್ಣ ಮುಟ್ಟಲ್ಲ ಜಾರೊಂದು ಗೊತ್ತು ಅಲ್ಲಿ ಸಿಗ್ನಲ್ ಅಂತಂದಿಲ್ಲ ಕಟ್ಟು ನಲ್ಲ ಡ್ಯಾನ್ಸೇ ಖುಷಿ ಅಣ್ಣಮ್ಮ ಇಂಚೆ ಪಡವ ವೈರಸ್ ಚೂ ತೋನಡಪ್ಪ ನೀದು ಬನ್ನಾಗ ಓಕೆ ಹಿರೇಗೇತ್ ಕಷ್ಟ ನೋವು ಪಲ್ಲೆ ದಯಪಂಡ ಒಂದು ಆ ಅನ್ಯೋನ್ಯತೆ ಹೆಂಗೆ ತಡೆಯೋನರ ಒಂದು ಲಾಸ್ಟ್ ಕಾಲಕ್ಕೆ ಹೆಂಗೆ ಸತ್ಯ ಆ ಮ್ಯೂಸಿಕ್ಗೆ ಸತ್ಯ ಪೆಟ್ಟು ಮಾತೊಂದು ಬರಿಂದ ಆತಂಡು ಎತ್ ಖುಷಿ ಅಂಡ್ರೆ ಒಟ್ಟಿಗೆ ಡ್ಯಾನ್ಸ್ ಮಾಡ್ತಿದ್ದೆ ಮಸ್ತ್ ಖುಷಿ ಅಂಡ್ ಹಾಂ ಅಂಡ್ ಮಸ್ತ್ ಬಂಗೊಂಡು ಒಟ್ಟಿಗೆ ದಾದ ಮಲ್ತೇರಿ ಡ್ಯಾನ್ಸ್ ಇಬ್ಬರು ಕೊರಿಯೋಗ್ರಫಿ ಅರ್ನನೇನಾ ಪಂಡ ಉಂದಲ್ ಸಾಂಗ್ ಮಸ್ತ್ ಸಲ ಮಲ್ದಾಲ್ ಫೇವ್ರೇಟ್ ಅನ್ಸ ಒಂದೇನೆ ಒಟ್ಟಿಗೆ ಮಲ್ಪುಗ ಯಾನ್ ಆಕ್ಚುಲ್ ಪ್ರಾಕ್ಟೀಸ್ ಮಾಡಿದೆ ಚಿಕ್ಕೋಡೆ 2 days ಬಿಫೋರ್ ಪ್ರಾಕ್ಟೀಸ್ ಮಾಡಿ ಅವೇ ಗೊತ್ತಾಂಡ ಅರ್ನ ಕಾರ್ ಇಂಚು ಪೋನ ಹಿರ್ನ ಕಾರ್ ಹಂಚಿ ಅಲ್ಲ ಇಲ್ಲರ ಸಮ ಮಲ್ತಂದಿತ್ತಲ್ಲ ಒಟ್ಟಿಗೆ ಇನಿ ಒಂದೊಂದು ಸ್ಟೆಪ್ ಒಂದೊಂದು ಮಲ್ದಾಲ್ ಅಲ್ಲ ಕೊರಿಯೋಗ್ರಫಿ ಅನ್ನಿಷ್ಟ ಆತ ಪ್ರಾಕ್ಟೀಸ್ ಮಲ್ತಿಲ್ಲಕ ನೀವು ಮಲ್ಪಲ್ಲ ಮಲ್ಪಡತ್ತೆ ಅಂದಂದು ತುಕಾರೆ ಕೊರ್ಲೆ ಇರೇಗೆಂಚಾಣಮ್ಮ ಸೂಪರ್ ಅಣ್ಣ ಏರ್ ಶೋಕ್ ಮಲ್ದಿನ ಅಕ್ಕನ ಈರ ಗೊತ್ತಿಚ್ಚಿ ಅಮ್ಮಡಗೆನ್ಗನ ಈರೆಂದ ಅನ್ಪೇರು ಹೆಂಗೆ ಗೊತ್ತುಂಡವು ಅತಿ ಹೆಂಗೆ ಅವು ಪೂರ್ನೆಲ್ಲಡೆ ಎಲ್ಲಿ ಹಾಕುಲೇ ಶೋಕ್ ಎಲ್ಲಿ ಹಾಕುಲೇ ಸಮ ಅವೇ ಹಿಂಗೆ ಅಷ್ಟು ಅರ್ಥ ಆಗ್ಲಿರ್ನ ಏತೋನೊಂದು ಧೈರ್ಯ ವಿಷಯ ಹೆಂಗಿರ್ನ ಒಂಜಿ ಸ್ಟೆಪ್ ಇಷ್ಟ ಅಂಡ ಅವು ಒಂಜಿ ಸ್ಟೆಪ್ ಮಲ್ಪರತ್ತ ಇಂಚ ಅಂದ ಇಂಚ ಸ್ಟೆಪ್ ಮಲ್ಪರತ್ತ ಅವು ಮಾಚ್ ಫಾಸ್ಟ್ ಪೋಯ್ಲೆ ಕಂಡು ಒಂದು ನಿಮಿಷ ಅವು ಈರೊಂದು ಸ್ಟೆಪ್ ಮಲ್ ತೋಪಾಲೆಗೆ ಅವು ಗೊತ್ತಾಂಡೇರ ಈಗ ಇಂಚ ಒಂದು ಸ್ಟೆಪ್ ಮಲ್ ಬರತ್ತ ತೋಪಾಲೆಗೆ ಅವು ಸ್ಟೆಪ್ ಈರ್ ಮಲ್ಪೊಡೆ ಹೆಂಗೆ ಹೊರ ಸ್ಟೆಪ್ ಮಲ್ಪಲೆ ಬಾಬಾ ಹೆಂಗೆ ಖುಷಿ ಒಂದು ಹೊರ ಸ್ಟೆಪ್ ಮಲ್ತಿದೆ ಸೊ ಕ್ಯೂಟ್ ಮಸ್ತ್ ಶೋಕ್ ಇತ್ತಂడి నా ಪರ್ಫಾರ್ಮೆನ್ಸ್ ಇಂಕ್ ಇನ್ನು ಈರೇ ಇಂಕ್ ಲೈಕ್ ಆಯ್ನು ಇಂಕ್ ಬಂಡ ಇರೇಗಂದ ಪೂದರಿಗ್ಲ ಅಲೇ ಲೈಕ್ ಅಂಚ ಪನ್ನೆ ಸುಳ್ಳವು ಪಕ್ಕಡಮ್ಮ ಅಂಚ ಅತ್ತ ಅವು ಐದು ಜಾಸ್ತಿ ಖುಷಿ ಆತನದ ಪಂಡ ಅಕ್ಕಗ ವೈರಸ್ ಇಜ್ಜಿನ ಹಿಂಕಲ ವೈರಸ್ ಪೊಡ್ಚಿಂದು ಅದು ಇಂಚ ಪಾದ ಪೂರ ಎಲ್ಲ ತೆಂಕ ಅವು ಖುಷಿ ಆಯ್ನಿ ಅಂಡ ಲಾಸ್ಟಿಗೆ ಒಂಚೂರು ಗಟ್ಟಿ ಕಟ್ಟೋ ನೋಡವ ಅಮ್ಮ ಖುಷಿ ಆಂಡ ನಿಕ್ಲೆ ಖುಷಿ ಆಂಡ 2 ಜನ ಒಟ್ಟಿಗೆ ಡ್ಯಾನ್ಸ್ ಮಾಡ್ತದ ಖುಷಿ ಆಂಡ ಓಕೆ ಒಂದೇ ಖುಷಿ ಇಟ್ಟು ಒಂಜಿ ದಿನ ಅಂಡಲ ಗಲಾಟೆ ಮಲ್ಪೊಡ್ಚವ ಒಂಜಿ ದಿನ ಗಲಾಟೆ ಅಲ್ಪೊಡ್ಚಿ ಮಲ್ಪೊಚ್ಚು ಜೇಪ ಅದಿನ ಬರ್ಪುಡು ನಮ್ಮನ ಬಗ್ಗೆ ಬೇಜಾರಾಕು ನಿಂಗೆ ಪಾಪ ಥ್ಯಾಂಕ್ ಯು ಸೋ ಮಚ್ ಪನ್ನರು ಉಂಡತ ಅವೇ ಸ್ಪಂದನ ಇದು ಸಸರ ಅದು ನೋವಿಗೆ ಸೀರಿಯಸ್ ಅಲ್ಪ ನೋಡವು ಪಲ್ಲೆ ಡ್ಯಾನ್ಸ್ ಮಲ್ಪರ ಅವಕಾಶ ಕೊರ್ ನೆಕ್ಸ್ಟ್ ಸ್ಪಂದನ ವಾಹಿನಿಗೆ ಧನ್ಯವಾದ ಅಂಚನೆ ಪದ್ಮಶ್ರೀ ಮ್ಯಾಮಗ್ಲ ಇಡೇ ಕುಡ ಚಾನ್ಸ್ ಕೊರಂದಿಲ್ಲ ರೆಂಕ್ ಬರ್ರೆ ಅಂಚ ಮಸ್ತ್ ಥ್ಯಾಂಕ್ಸ್ ಪಂಡ ನೀರಿಗೆ ಇಷ್ಟ ಇಜ್ಜಿ ಯಾರು ಬರ್ರ ಫೋರ್ಸ್ ಮಾಡ್ತಂದಿಲ್ಲ ಇಂಕ ಅವು ಪತ್ತದು ಕೊರ್ಪು ನಾನು ಇಷ್ಟ ದೇ ಇರ್ ಬನ್ಲೆ ಸ್ಪಂದನ ಟಿವಿಗೆ ಬೊಕ ಪದ್ಮಶ್ರೀ ಮ್ಯಾಮಗೆ ಥ್ಯಾಂಕ್ ಯು ಅಕ್ಕಗ ಐ ಲವ್ ಯು ಪನ್ಲೆ ತುಕ್ಕ ಐ ಲವ್ ಯು ಅನ್ನುಂಡು ಬಲ ಕಲ್ಪವೇ ಈರ್ ಬನ್ಲೆ ತುಕ್ಕ ಐ ಲವ್ ಯು ಹಗ್ ಮಲ್ಪಲೆ 2 ಜನ ಹಗ್ಗಡೆ ಗೊತ್ತಾಗ ಕ್ಲೋಸ್ ಇರೇಗ ಎಲ್ಲಂಜುಂಜಿ ಪರ್ಬ ಬರ್ಪಣತೆ ಗೊತ್ತುಂಡ ಐತ ಬಗ್ಗೆ
ಒಂದು ಟೆಲಿಕಾಸ್ಟ್ ಟೇಪ್ ಆಪುಣದೆ ಗೊತ್ತು ಜಿನ ಮರ್ಬಂಚ ಎಲ್ಲಂಜಿ ಪರ್ಬನ ಓ ಪರ್ಬ ಕ್ಲೂ ಕೊರ್ಲೆ ಕ್ಲೂ ಕಾಂಡೆಲ್ಲ ಕಷಾಯ ಬರ್ಪ ಆಟಿ ಅಮಾವಾಸ್ಯೆ ಹೆಂಗೆ ಕಷಾಯ ಗೊತ್ತು ಕೋರಿ ಗೊತ್ತುಂಡು ಕೋರಿ ಮಲ್ಪೇರತ್ತ ಆ ಕೋರಿ ಇಲ್ಲಡ್ ಕೋರಿ ಮಲ್ಪೇರ ಅಪ್ಪಗ ಹಾಂ ಆಯ್ತ ಬಗ್ಗೆ ಇದು ಪರ್ಪರೆ ಪಲ್ಲ ಪ್ರತಿ ವರ್ಷ ಹಾಂ ಏನು ಪರ್ಪೆ ಬೊಕ್ಕ ಬೆಲ್ಲ ಕೊರ್ಪೆರೊಂದು ಪರ್ಪೆ ಬೊಕ್ಕ ಹೆಂಗೆ ಕಾತೊಂದಿಪ್ಪುನ ಬಯ್ಯೇ ಪಾಪುನೊಂದು ಕೋರಿಯಪ್ಪ ಕನಪೆರೊಂದು ಬೆಲ್ಲ ತಿಂದಾಯಿ ಬೊಕ್ಕ ದಾಲೆ ತಿನ್ಪುಜಾರ ಹೋಯ್ತು ಬ್ರೇಕ್ಫಾಸ್ಟ್ ತಿನ್ಪೆ ಆತೆ ಆತೆ ಮೆತ್ತದ ಗಂಜಿ ಅವು ಮೆತ್ತನೆ ಇಪ್ಪುನ ಗಂಜಿ ತಿನ್ಪೆ ಮೆತ್ತದ ಗಂಜಿ ತಿಂತು ಜಾನ್ ಜವು ಈ ಸರ್ತಿ ಹೆಂಗೆ ಆಟಿ ಅಮಾವಾಸ್ಯೆಲಿ ಇತ್ತು ತಾಲೆ ಇಜ್ಜಮ್ಮ ಯಾನ್ ಮೂಲೆ ಮುಲ್ದಾದ ಪಾಡುವರ ಅವು ಆಣಲು ತುಳುನಾಡಿದ ಒಂಜಿ ಪರ್ಬಾತೆ ಅಂಚವನಿ ಸಾರಿ ಒಂದು ಎಡಿಟ್ ಮಲ್ಪಲ ಓಕೆ ತುಳುನಾಡದ ಪರ್ಬ ಆಟಿ ಅಮಾವಾಸ್ಯೆ ನಿಖಿಲ್ ಪುರ ಜಾಲಿ ಮಲ್ಪಲೆ ಕೋರಿ ಉಂಡೆ ಇಲ್ಲಡ ಓ ಸಾರಿ ನೀವು ಪಾಪದವರ ಓಕೆ ಸರಿ ನಮ್ಮ ಪುರ ತಿನ್ಪುನಗಳು ಪಾಪದ ಹಾಂ ಪಾಪ ನಮ್ಮ ಜೋರೆ ಕೋರಿ ಆತ ಇಂಚನೆ ಕೊಡಪ್ಪುನ ನೇತ್ ಬರ್ತಲ ಓಕೆ ಹೆಂಗೆ ಕೋರಿ ಜಿಂಡಾಪುಷಿ ಇರೀಗ ಹಾಪುಂಡೆ ಕೋರಿ ಬೋಡೆ ಅತ್ತ ಇರೀಗ ಬೋಡಿಗೆ ಕೋರಿ ಬೋಡಿಗೆ ತಂಬೋಲೆ ಕೋರಿ ರಮಡಿ ಇಜ್ಜಿ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಕೊರ್ಲಿ ಪಾಯಸ ಮಲ್ತು ತಿನ್ಲವಾ ತೆಲ್ಪು ತುಲೆ ಥ್ಯಾಂಕ್ ಯು ಎಸ್ ಇವತ್ತಿನ ಎಪಿಸೋಡ್ ಅಂತೂ ನನಗೆ ತುಂಬ ಇಷ್ಟ ಆಯಿತು ಮಸ್ತ್ ಖುಷಿ ಅಂಡಿ ಈ ಎಪಿಸೋಡ್ ಏತು ಖುಷಿ ಪಂಡ ಮಸ್ತ್ ಖುಷಿ ಅಂಡ ನನ್ನ ದುಂಬದ ಎಪಿಸೋಡ್ ಇಂಚಿನೇ ಪರ್ಫಾರ್ಮೆನ್ಸ್ ತೊಟ್ಟಿಗೆ ಯಾರಿಗ್ಲೇ ನಮ್ಮ ಮೀಟ್ ಆಪೆ ಅಡೆ ಮುಟ್ಟ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನಿರಂತರವಾಗಿ ನೋಡ್ತಾ ಇರಿ ನಿಮ್ಮ ನೆಚ್ಚಿನ ಸ್ಪಂದನ ಟಿವಿ. ಟಾಟಾ ಬಾಯ್ ನಮಸ್ಕಾರ. ಕೆಲವು ಹೆಮ್ಮೆಯ ಪದಗಳಿಗೂ ಮೀರಿತು. ಹೊಸತನವನ್ನು ಯಾರು ತಾನೇ ಇಷ್ಟಪಡುವುದಿಲ್ಲ. ನೀವು ನಡೆದಾಡುವ ದಾರಿ ನಿಮಗೆ ಆನಂದವನ್ನು ತಂದಾಗ, ದೈನಂದಿನ ಕ್ರಿಯಾಶೀಲ ಜೀವನಕ್ಕಾಗಿ ಬಣ್ಣಗಳ ಸುಂದರ ಲೋಕದಲ್ಲಿ ನಮ್ಮ ಜೀವನದ ಕೆಲವು ಸಂಬಂಧಗಳು ಮಾತ್ರ ಯಾವಾಗ್ಲೂ ಜೊತೆಲೇ ಇರುತ್ತೆ. ವಾಕ್ಮೇಟ್, ವಾಕ್ ವಿತ್ ಕಂಫರ್ಟ್. ಡೇ ಆಗಿರ್ಲಿ ನೈಟ್ ಆಗಿರ್ಲಿ ನಿಮ್ ಮನೆ ಯಾವಾಗ್ಲೂ ಬ್ರೈಟ್ ಆಗಿರ್ಲಿ. ಒಶಿಮಾ ಬ್ಯಾಟರೀಸ್ ಅಂಡ್ ಇನ್ವರ್ಟರ್ಸ್, ಗ್ರಾಬ್ ದ ಪವರ್.